ನಮೋ ಸ್ವಾಮಿ ಚಂದ್ರಮೌಳೇಶ ನಮೋ. ಈ ವಾರದ ಸಂಚಿಕೆಯಲ್ಲಿ ಶ್ರೀಮದ್ ಅನಂತೇಶ್ವರ ದೇವಸ್ಥಾನದ ಮತ್ತು ವಿಶೇಷತೆಗಳ ಮಹಾಪೂರ. ಸ್ವಾಮಿ ಫಣೀಶ ನಮೋ ಸ್ವಾಮಿ ಶ್ರೀಶೇಷಮೂರ್ತಿ ನಮೋ. ಓಂ ಅನಂತೇಶ ನಮೋ ಸ್ವಾಮಿ ಚಂದ್ರ. ಈ ಕ್ಷೇತ್ರ ಒಂದು 800 ವರ್ಷದವರೆಗೆ ನಮಗೆ ಇತಿಹಾಸ ಇದೆ. ಮಧ್ವಾಚಾರ್ಯರು ಇಲ್ಲಿ ಸೂರ್ಯಗ್ರಹಣ ಸಮಯದಲ್ಲಿ ಇಲ್ಲಿ ಕಣ್ವತೀರ್ಥ ಸ್ಥಳದಲ್ಲಿ ಸಮುದ್ರ ಸ್ನಾನ ಮಾಡಿ ಇಲ್ಲಿ ಬಂದು ದೇವರಿಗೆ ವಾಯು ರೂಪದಲ್ಲಿ ದೇವರಿಗೆ ಭೇಟಿ ಮಾಡಿದ್ದಾರೆ ಅಂತೇಳಿ ಅವರ ಸುಮಧ್ವ ವಿಜಯದಲ್ಲಿ ನರಸಿಂಹಗೇಹಂ ಅಂತೇಳಿ ಅವರು ವಿಶ್ಲೇಷಿಸುತ್ತಾರೆ. ಹೀಗೆ 3 ಶಕ್ತಿಗಳು ಒಂದೇ ಆಲಯದಲ್ಲಿ ಗರ್ಭಗೃಹದಲ್ಲಿ ಇರುವುದು ಒಂದು ನಮ್ಮ ಇಡೀ ದೇಶದಲ್ಲಿ ಇರುವುದು ಒಂದೇ ಕ್ಷೇತ್ರ. ಯಾಕಂದ್ರೆ ಶಿವ, ವಿಷ್ಣು ಮತ್ತೆ ಸುಬ್ರಹ್ಮಣ್ಯ ಈ 3 ಶಕ್ತಿ ಇರುವ ದೇವಸ್ಥಾನ ಇಲ್ಲಿ. ಮಂಜುಳನಾದ ಸಂಪ್ರೀತ. ವೀಕ್ಷಿಸಿ, ಇದೇ ಶುಕ್ರವಾರ ಬೆಳಗ್ಗೆ 8 ಗಂಟೆಗೆ ನಿಮ್ಮ ಧ್ವನಿ ಮೀಡಿಯಾದಲ್ಲಿ. ನಮೋ ಓಂ ಸದ್ಗುರು ಮಂಜೇಶ ನಮೋ. ಸತ್ಯ ಮಿಥ್ಯಗಳ ನಂಬಿಕೆಯ ಭಕ್ತಿಯಾನ ಕ್ಷೇತ್ರ ದರ್ಶನ. ಈ ವಾರದ ಸಂಚಿಕೆಯಲ್ಲಿ ಸಿಡಿಲುಮರಿ ಎಂದು ಹೆಸರಾಂತ ತೆಂಕುದಿಟ್ಟಿನ ಕುಂಡು ವೇಷಧಾರಿ ವಿನೋದ್ ರೈ ಸೊರಕೆ ಇವರ ಯಕ್ಷಗಾನದ ಅನುಭವವನ್ನು ಯಕ್ಷಾನುಭವದಲ್ಲಿ ವೀಕ್ಷಿಸಿ. ನಾನೊಂಜಿ ಏತುಂದಿ ಜಾಂಡ ಒಂಜಿ ಅಭಿಮನ್ಯು ಗುರು ಮಾಡ್ತಂದ ಒಂಜಿ ನೂದೆದ್ದು ಮಿತ್ತು ಅಲ್ಪ ಬೇನೆ ಒಂಜಿ ಸೊಂಟ ಕೊಳ್ತಲೆಕ್ಕ ಸರಿ ಬರೋದೆತ್ತರು ಎಷ್ಟೊಂದು ಡಿಸ್ಕ್ ಜಾರದು ಕೂಡಲೇ ಅಡ್ಮಿಟ್ ಅವರು ಉಂಟೆ. ಯಕ್ಷಗಾನ ಕಲಾವಿದರ ಬದುಕಿನ ಚಿತ್ರಣವನ್ನು ತೋರಿಸುವ ಯಕ್ಷಾನುಭವ ವೀಕ್ಷಿಸಿ ಪ್ರತಿ ಶನಿವಾರ ಬೆಳಿಗ್ಗೆ 9 ಗಂಟೆಗೆ. ಸಾಧನೆಯ ಬೆನ್ನತ್ತಿ ಸಾಧಕರೊಂದಿಗೆ ಸಂವಾದ ಕಾರ್ಯಕ್ರಮ ನಿಮ್ಮ ನೆಚ್ಚಿನ ಧ್ವನಿ ಮೀಡಿಯಾದಲ್ಲಿ. ಈ ವಾರದ ಸಂಚಿಕೆಯಲ್ಲಿ ಅಂತಾರಾಷ್ಟ್ರ ಮಟ್ಟದ ಖ್ಯಾತ ಜಾದುಗಾರ ಸಚಿವರನ್ನೇ ಮಾಯ ಮಾಡಿದ ಕಲಾಮಾಂತ್ರಿಕ ಕುದ್ರೋಳಿ ಗಣೇಶ್ ಇವರೊಂದಿಗೆ ಸಾಧನೆಯ ಸಂವಾದ ಧ್ವನಿ ಮೀಡಿಯಾದಲ್ಲಿ. ಕುದ್ರೋಳಿ ಗಣೇಶ್ ಹಾಪಿನ ದುಂಬು ಎನ್ನಪುದರ್ ಗಣೇಶ್ ಕುಮಾರ್ ಇಡೀ ಜಗತ್ತಡಿನಿ ದಾದಾಂಡ್ಲ ಆದುಪುಂಡ ಉವೇ ಸಾಧಕರು ಎಂಚನಲ್ಲ ಆದುಪುಂಡ ಐತ ಪಿರಾಡುಪುನ ದಾದಪುಂಡ ಕಾನ್ಫಿಡೆನ್ಸ್ ಆತ್ಮವಿಶ್ವಾಸ. ಅಂಡ ಒಂಜಿ ಪ್ರಶ್ನೆ ಸರ್, ಇದಕ್ಕೆ ಜಾದುದ ಪುಸ್ತಕ ಮಾತ್ರ ತಿಕ್ಕಿನ ಓದನಗ ಜಾದು ಪಂಪಿನವು ಒಂಜಿ ರಿಚ್ ಆರ್ಟ್ ಜಾದು ಮಾತ್ರ ಮಲ್ಪರ ಖಂಡಿ ಜಾದು ಮಸ್ತ್ ಸಲಕರಣೆ ಕೂಡ ಎಂಕ್ ಬೇತೆ ಪುಸ್ತಕ ಕೂಡ ಬೇತೆ ಪ್ರಯೋಗ ಮಲ್ಪರ ತಿಕ್ಕಡಬಲ್ಲೆ ಜಾದು ಪುಸ್ತಕ ಕೂಡ ಪ್ರಯೋಗನೇ ಪಟ್ಟು ಕೊಡ್ತಿದ್ದಾರೆ. ಬಹುಶಃ ಎನ್ನ ಸೈಂಟಿಫಿಕ್ ಬೆಂಟ್ ಆಫ್ ಮೈಂಡ್ ಉಂಟತೆ ಆ ಮ್ಯಾಜಿಕ್ ಕನೆಕ್ಟ್ ಆಂಡ್ ಅಂಚೆಕ್ ಮ್ಯಾಜಿಕ್ ಶುರು ಮಾಡ್ಕೊಂಡು ಎನ್ನ ವಿಶ್ಲೇಷಣೆ ಪಯಣ ಸಾಧನೆಯ ಸುತ್ತ ತಪ್ಪದೆ ವೀಕ್ಷಿಸಿ ಪ್ರತಿ ಭಾನುವಾರ ಬೆಳಿಗ್ಗೆ 9:30ಕ್ಕೆ. ಒಂದು ಆರ್ಟಿ ಸಂವಾದ ಕಾರ್ಯಕ್ರಮಕ್ಕೆ ಮಾತಿರಲ್ಲ ಪ್ರೀತಿರ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದ್ಕೊಂಡಿಲ್ಲ. ಇನ್ನು ಈ ಒಂದು ಆರ್ಟಿ ಸಂವಾದ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೂ ಚಿಂತಕಾರನ ಚಿತ್ನ ಶ್ರೀಯುತ ಅರುಣ್ ಉಲ್ಲಾಲ್ ಡಾಕ್ಟರ್ ಅರುಣ್ ಉಲ್ಲಾಲ್ ನಮ್ಮೊಟ್ಟಿಗೆ ಒಂದು ಆತ್ಮೀಯವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ. ನಮ್ಮ ಆರ್ಟಿ ಪಂಡದ ಪಂಡಗ ವಿಶೇಷವಾದ ಇತ್ತದ ಜವನರಿಗೆ ಆರ್ಟಿ ಪಂಡ ದಾದ ಪಂಪಂಜಿತ್ತಂಜಿ ಚಿಂತನೆ ಇಜ್ಜಂದಂಚಿತ್ತಂಜಿ ಕಾಲ ನಾವು ಮಾತಿರಲಿಲ್ಲ. ಅವಾಗ ನಮ್ಮ ಟೈಟಲ್ ಕೊರ್ಲಾಕನೆ ಆರ್ಟಿ ಸಂವಾದ ಕಾರ್ಯಕ್ರಮ ಆರ್ಟಿ ಪಂಪನ ಒಂಜಿ ಸಂಭ್ರಮ 10 ಪಂಡದ ನಮ್ಮ ಸಬ್ಟೈಟಲ್ ಕೊಡ್ತಾ ಸರ್ ಇತ್ತೆ ನಮ್ಮ ಆರ್ಟಿ ಪಣ್ಣಗ ಇತ್ತ ಯುವ ಜನತೆ ಅಥವಾ ಇತ್ತೆ ಬರ್ಪಂಚಿತ್ನ ತಲೆಮಾರುದಾದೊಂದು ಅಕ್ಲೇನೊಂಜಿ ಸಂಭ್ರಮ ಆಚರಣೆ ಮಲ್ತೊಂದಿಲ್ಲ. ಈ ಬಗೆಟ್ ಪಂಪುಂದಂಡ ಆರ್ಟಿ ಪಂಪುನವು ತುಳುವರಿಗೆ ಏತು ಪ್ರಾಮುಖ್ಯತೆ ಉಂಟು ತುಳು ಜನಾಂಗ ಆಟಿಗೆ ಒಂಜಿ ನಾಗರಿಕತೆಯನ್ನು ಗುರುತ ಮಂತವನೇರೆ ನಮ್ಮಡ ಬೇತೆ ಬೇತೆ ಪರಿಭಾಷೆಲು ಬೇತೆ ಬೇತೆ ಕಾಲಘಟ್ಟಲು ಪೂರ ಉಂಡು. ಐಟ್ ಬಾರಿ ಮುಖ್ಯವಾದ ದೇಶ ಕಾಲಬದ್ಧವಾದ ಚಿಂತನೆಲು ಟೈಮ್ ಆ್ಯಂಡ್ ಸ್ಪೇಸ್ ಎಂದು ಪನ್ಪೆರೈಕ್
ಇಡೀ ನಾಗರಿಕತೆ ಮನುಷ್ಯ ಜೀವನ ಇಡೀ ಬದುಕದ ಕ್ರಮಕ್ಕೂ ಪೂರ ಮುಂದುವರಿಯೊಂದು ಬತ್ತಿನವು ಅವು ಟೈಮ್ ಬೊಕ್ಕ ಸ್ಪೇಸ್ದ ಮಿತ್ತ ಆಧಾರ ಅದು ಅಂಚಾದ ಕಾಲ ಪನ್ಪುನವು ಬದುಕನ್ನು ನಿರ್ಧಾರ ಮಲ್ಪುನವು ಬೊಕ್ಕ ಇಡೀ ಆ ಸಮಯಡಿತ್ತಿನಂಚಿನ ಮಾತ ವಿದ್ಯಮಾನ ಗುಪ್ಪುನಂಚಿನ ಮಾನದಂಡ ಅಂಚಿನ ಕಾಲನು ಈ ದೇಶೋಡು ಬೇತೆ ಬೇತೆ ನಮೂನೆಡು ಪರಿಗಣನೆ ಮಲ್ತಿದ್ದೇರು ಇಡೀ ಜಗತ್ತು ಗ್ರೆಗೋರಿಯನ್ ಪನ್ಪುನ ಒಂದು ಕ್ಯಾಲೆಂಡರ್ ಫಾಲೋ ಮಲ್ಪು ನಮಗೆ ಗೊತ್ತುಂಟು ಅವು ಜನವರಿ ಹಿಡಿದು ಡಿಸೆಂಬರ್ ಇನ್ನು ಜಾಗತಿಕ ಕ್ಯಾಲೆಂಡರ್ ನಮ್ಮ ಪನ್ಪ ಇಂದು ಅತ್ತಂದೆ ಭಾರತೀಯ ಒಂಜಿ ಚಿಂತನೆದ ಉಲೈ ನಮ್ಮ ಸರಿಸುಮಾರು 200 ಮಿತ್ತು ಕಾಲಗಣನೆದ ಮಾನಲು ನಮ್ಮಡ ಈ ದಕ್ಷಿಣ ಭಾರತೋಡು ಬಾರಿ ಪ್ರಸಿದ್ಧವಾಯಿನವು ರಡ್ಡು ಲೆಕ್ಕಾಚಾರ ಪ್ರಾಕೃತಿಕವಾದ ಪನ್ಪುನಾಂಡ ಒಂಜಿ ಸೂರ್ಯನ ನಡಕೆನ ಅವಲಂಬಿತ ಅದು ಬೊಕೊಂಜಿ ಚಂದ್ರನ ನಡಕೆನ ಅವಲಂಬಿತವಾದ ಈ ಸೂರ್ಯನ ನಡಕೆಯನ್ನು ಅವಲಂಬಿತವಾದ ಪುನೈಕ್ ಸೋಲಾರ್ ಇಯರ್ ಸಿಸ್ಟಮ್ ಒಂದು ಪುದರ್ ಪಂಡ ಸೌರಮಾನ ಅದು ನಮ್ಮ ಪನ್ಪ ನನ್ನ ಚಂದ್ರನ ನಡಕೆಡ್ದು ಚಂದ್ರಮಾನ ಅಂದು ಪನ್ಪ ಇನ್ನು ಲೂನಾರ್ ಇಯರ್ ಸಿಸ್ಟಮ್ ಒಂದು ಪನ್ಪು ನಾವು ಈ ರಡ್ಡುಲ ಬೇತೆ ಬೇತೆ ಕಾರಣಕ್ಕೂ ಪ್ರಾಮುಖ್ಯ ಇಂದಟ್ಟು ಇಂದು ಮಲ್ಲ ಇಂದು ಮುಖ್ಯ ಇಂದು ಸುರುತ್ತವು ಅಂಚದಾರ ಪನೀರಿಜ್ಜಿ ಇತ್ತೆತ್ತ ನಡಪುನ ಚರ್ಚೆ ಅಂತ ಒಂತೆ ಪೋಟಿಗೆ ಹಾಪು ಓಲೇಜಿ ದುಮ್ಮು ದಕ್ಕಲು ಮಲ್ತೊಂದು ಚಿಂತನೆ ಒಂದು ಪ್ರಾಕೃತಿಕವಾದ ತಿಕ್ನ ಚಿಂತನೆ ಮಲ್ತೊಂದು ಬೈದೇರು ಬೊಕ್ಕ ರಡ್ಡುಲ ಹಿರೇ ಪಂಡಿಲಕನೆ ಪ್ರಕೃತಿಬದ್ಧವಾಯಿ ನಾವು ಪ್ರಕೃತಿ ಚಂದ್ರ ಬೊಕ್ಕ ಸೂರ್ಯ ಅವು ಮಾತರ್ಗಲ ತೋಜನ ಒಂಜಿ ಬದಲಾವಣೆ ಆಗಿ ನಡೆದವರ ಆ ಬದಲಾವಣೆಯನ್ನು ದೀವ ಒಂದು ಲೆಕ್ಕಾಚಾರ ಮಲ್ತೊಂದು ಬತ್ತೇರು ಇಂದೆಟ್ಟು ಚೈತ್ರಡ್ದು ಫಲ್ಗುಣ ಮುಟ ಅವು ಚಾಂದ್ರಮಾನದ ಲೆಕ್ಕಾಚಾರ ಅಂಡ ಪಗ್ಗುಡ್ದು ಸುಗ್ಗಿ ಮುಟ ತುಳುವೆರ್ನ ಲೆಕ್ಕಾಚಾರ ಇರು ಪೀಠಿಕೆ ಪಂಡಾಗ ಬಾರಿ ಪೊರ್ಲುಡು ಒಂಜಿ ಸಾಲು ಪಂಡಾರು ಇತ್ತೆತ್ತದ ಜನಕ್ಲೆಗ್ ಆಟಿ ಪಂಡದಾದನೆ ಗೊತ್ತುಜಿ ಒಂಜಿ ಸಂಭ್ರಮದ ಕಾಲ ಅದು ಪೂಂಡು ಒಂದು ಯಾನ ಐನೇ ಒಂತೆ ಅಂಚಿಂಚಿ ಆಡಾದ ಪನ್ಪುನಾಂಡ ಈ ಆಟಿ ಪನ್ಪುನವು ಒಂತೆ ಜವನಾದಿಗದ ಕೂಟಗ್ ದುಂಬುಡ್ದುಲ ಜಾಸ್ತಿ ಗೊತ್ತಾತಿ ನಿತ್ತೇನೆ ಪಂಡ ಐಕ್ ಒಂಜಿ ಕಾರಣ ಈರು ಪಂಡಿನ ಸಂಭ್ರಮದ ಆಚರಣೆ ಬಹುಶಃ ಒಂಜಿ ಸಾಂಪ್ರದಾಯಿಕವಾದೋ ಧಾರ್ಮಿಕವಾದೋ ಆಚರಣೆ ಆದಿತ್ತನ ಆ ಬಗೆಟ್ ಚಿಂತನೆ ಮಲ್ಪುನಕ್ಲೆ ಮಾತ್ರ ಕೈತಲ ಅತಿನ ಪರಿಕಲ್ಪನೆ ಆತುವದ ಅನ್ನು ಆಂಡ ಇನ್ನು ಅಂಚತ್ತಿ ಇಂದು ಮಾತೆರ್ಗಿಲ್ಲ ಒಂಜಿ ಹತ್ತು ಸಂಭ್ರಮ ತಿನಿಯರೆ ಗೊಬ್ಬೆರೆ ಗೌಜಿ ಮಲ್ಪೆರೆ ಲೇಸು ಕರಿಪೆರೆ ಪೂರ ಕಾರಣ ಆಯಿ ನಡೆದವರ ಒಂಜಿ ಆ ಕಾರ್ಯಕ್ರಮ ಒಂಜಿ ಶುರು ಮಲ್ತವೆ ಬಂಡ ಒಂಜಿ ಆಟಿ ಒಂಜಿ ತಿಂಗಳು ಉಂಡು ಒಂದು ಒಂಜಿ ಜನತೆ ಗೊತ್ತಾಗ್ತದೆ ಒಂಜಿ ಮಾತ್ರ ಸಂತೃಪ್ತಿ ಐಟ್ ಒಂಜಿ ಮಾತ್ರ ಸಂತೋಷ ಪಡೆಪುನಂಚಿನ ವಿಚಾರ ಅಂತೂ ಈ ಸೌರಮಾನ ಲೆಕ್ಕ ಪ್ರಕಾರ ಪಗ್ಗುಡ್ದು ಸುಗ್ಗಿ ಮುಟ್ಟತ್ತ ಲೆಕ್ಕಡು ಪಗ್ಗು ಪನ್ಪುನವು ಬಿಸು ಸರಿ ಸುಮಾರು ಜಾಗತಿಕ ಕ್ಯಾಲೆಂಡರ್ದ ಏಪ್ರಿಲ್ದ ನಡುಕಾನಗ ನಮಗೆ ಗೊತ್ತುಪ್ಪನ ಪ್ರಕಾರ ಎಂಚ ಚಾಂದ್ರಮಾನದ ಅಮಾವಾಸ್ಯೆ ಕರಿದು 15+15 ಪಂಡದು 30 ದಿನ ಬದಲಾಪುಂಡು 3 ಸಂಕ್ರಾಂತಿಗೊರ ತಿಂಗಳು ಬದಲಾಪುನು ಅವು ನಮ್ಮ ಈ ಲೋಕನಂಬಿನಂಚಿನ ಕ್ಯಾಲೆಂಡರ್ದ ನಡುಕು ಬರ್ಪುನು ಸಾಮಾನ್ಯ 14, 14, 17 ನಡುಟು ಬರ್ಪುನು ಈ ಪಗ್ಗುದ ಸಂಕ್ರಾಂತಿ ಹಿಡಿದು ಕಡಿರಾಪುನು ಬಿಸು ಆನಿ ಕೈ ಬಿತ್ತು ಎರುಮಾದಾದು ಇಡೀ ಬುಡಸಲ ಎತ್ತ ಬೇಲೆಗ್ ಚಾಲನೆ ತಿಕ್ಕೊಂಡು ಹಿಡಿದು ಬೊಕ್ಕ ಭೇಷ ಬರ್ಪುಂಡು ಅವು ಒಂಜಿ ರೀತಿದ ಏರು ಸ್ಥಿತಿ ಬೊಕ್ಕ ಆ ಬೇಷಡು ಪತ್ತು ಬೋಪುನಾನಿ ಪತ್ತನಾಜ ಕರಿತದು ನನದುಂಬುಡು ಲೋಕಡು ಉಪುನಂಚಿನ ಮಾತಾ ಮಿನದನ ಕರಿತದು ಬೆನ್ನಿದಡೆಗೆ ತೂಲ ಅಂದ ಬತ್ತು ಪತ್ತನಾಜೆ ಯಾವು ಮಿನದನ ಬರ್ಸ ಬರುನನ ಬೆನ್ನಿದಡೆಗು ತೂಪನ ಪತ್ತನಾಜೆದ ಗಡುನು ಪಾಡ್ಯನ ಮಾತ ಗೌಜಿಗೆ ಕಡೆದಿನ ಅಂದ ಪನ್ಪುನಂಚಿನ ಒಂಜಿ ಪಾತ್ಯರ ಅವು ಕರಿತು ಬೊಕ್ಕ ಮೂಜಿನವು ಕಾರ್ತೆಲು ಅಪಗ ತುಳುವೆರ ಗುಪ್ಪುನಂಚಿನ ಮೂಜಿ ಬುಳೆಟ್ಟು ಒಂಜನೆ ಬುಳೆ ಐನಂಚಿನ ಎಣೆಲು ಐನು ಕಡೀರು ಮಲ್ಪುವೆರು ಈ ಎಣೆಲುದ ಬುಳೆ ಅವಳು ಲಕ್ಕೊಂದು ಬನ್ನಾಗ ಬರ್ಪುನವು 4ನೇ ತಿಂಗಳು ಇನಿ ನಮ್ಮ ಪಾತ್ರೆ ಕತೆ ಮಲ್ಪೋಡ ಐನ ಆಟಿದ ಐತೆ ನಮ್ಮ ಒಂದು ಕಾರ್ತೆಲ್ ಬರ್ಪುನ ಪೊರ್ತುಗು ಒಂದು ಮುಗಿಪು ನಮ್ಮ ಪತ್ತನಾಜೆ ಮುಗಿಸಾತಿಗೆ ಮಾತೆಲ್ಲ ನಮ್ಮ ಬೆನ್ನಿ ಬೇಸಾಯ ಮಲ್ಪೆರ ಬಾಳದು ತಯಾರದಿತ್ತು ಏನೆಲ್ದ ಬುಳೆ ದೆಪ್ಪೆರ ಶುರು ಮಲ್ಪೆರ ಮಾಡ್ಲಾರ ಇತ್ತದ ನಮ್ಮ ಕಾಲಘಟ್ಟಗೂ ಬಂದಾಗ ನಮ್ಮ ಕೃಷಿ ಪರಂಪರೆ ನಮ್ಮ ತುಳುನಾಡು ಮರತೊಂದಿಲ್ಲ ಆ ಮರಪುನಂಚಿತ್ ನಾವು ಪೊರ್ತುಡು ನಮಕ್ ಈ ಆಟಿ ಪನ್ಪುನಂಚಿತ್ತಂಜಿ ಕಾನ್ಸೆಪ್ಟ್ ಇತ್ತೆ ಒಂಜಿ ಫೆಸ್ಟಿವಲ್ ಅದು పోతుండు ನಮ್ಮ ದುಂಬುದಕ್ಲು ಒಂಜಿ ಆಟಿ ಕರೆಯೋಡುಂದಂಡ ಒಂಜಿ ಏತ್ ಕಷ್ಟದ ಜೀವನ ಇತ್ತಂದಕ್ಲಿ ಎಡ್ಡೆ ಪ್ರಶ್ನೆ ಯಾನಿ ಆಪಲ ಎನ್ನ ಆಟಿ ಉಪನ್ಯಾಸಡು ಒಂಜಿ ಸಾಲು ಪನ್ಪುನ ಉಂಡು ಬೆನ್ನಿದ ಅಂತೆ ಆಟಿದ ಕಲ್ಪನೆ ಇಚ್ಚಿ
ಇಡೀ ತುಳುವೆರ್ನ ಬದುಕದ ತಿಂಗೊಲ್ದ ಲೆಕ್ಕಾಚಾರ ಒಪ್ಪುನವೇ ಅವು ನೆಲ ಬರ್ಸ ಪನ್ಪುನಂಚಿನ ಪ್ರಾಕೃತಿಕ ವಿದ್ಯಮಾನದ ಬದಲಾವಣೆಯನ್ನು ದಿಯೊಂದು ಅಂಚಾದು ಬರ್ಸ ಸುರಾಪುನ ಪನ್ಪುನ ಏಕೈಕ ನೆಪೋಟು ಪತ್ತನಾಜಡು ಉಂತಾವನಿ ಏಕ ಧಾರ್ಮಿಕ ಕಾರ್ಯಾಲಯನ್ನು ಕೊರ್ತಾನ ಮಾತೆ ಬರ್ಸ ಸುರಾಪುಂಡು ನನ್ನ ದುಂಬುಗು ನಮಕ್ ಬೋಡಿ ತಿಲಕ ದುಂಪ ಪಾಡ್ದು ಲೇಸ ಕರಿಪೆರ ಸಾಧ್ಯಜಿ ಅಪಗ ನಮ್ಮ ಮಲ್ಪೋಡ ಎನ್ನುವುದಾದ ಬದುಕಿಗೆ ಆಧಾರ ಆಪುನಂಚಿನ ಬೆನ್ನಿ ಆ ಬೆನ್ನಿಗೆ ಬೋಡಿಚಿನಂಚಿನ ವ್ಯವಸ್ಥೆ ಮಲ್ಪೋಡು ತಯಾರಿ ಮಲ್ಪೋಡು ಬೆನ್ನಿದ ಬೇಲೆನೆ ಪತ್ತೋಡು ಅದು ಎಣೆಲಿಗೆ ಆತು ಪುರತದ ತಯಾರಾದ ಕಾರ್ತೆಲಿಡು ಎಣೆಲಿದ ಬುಳೆ ಪತ್ತಲ ಆ ಬುಳೆ ಒಂಜಿ ಹಂತೊಗು ಬನ್ನಾಗ ಈ ಆಟಿದ ಧಾರಾಕಾರವಾಯಿನಂಚಿನ ಬರ್ಸ ಆಟಿದ ಬರ್ಸಡೆ ಒಂಜಿ ಭಾಷಣ ಮಲ್ಪೊಲಿ ಪಂಡ ಅವು ಬರ್ಸಗೆ ಪುದರಾಯಿನ ತಿಂಗೊಲು ಎಂಚೊಂಡು ಪಂಡ ಹಿರಿಯಕ್ಕಲು ಪುರ ಪನ್ಪೇರು ಒಂಜಿ ನರಮಾನಿನ ಬುಡ್ಲೆ ಒಂಜಿ ಪುಚ್ಚ ಸೈತನ ಇಲ್ಲದ ಉಲ ಹಿಡಿದು ಬೀಲ ಪತ್ತದ ಇಂಜ ಪಿದ ಇದಕ್ಕೆರಲ ಸಾಧ್ಯ ಒಂದಿನಾತ್ ಬರ್ಸಗೆ ಕೀರಿಗಟ್ಟದು ಬರ್ಪುನಂಚಿನ ಅಂಚಿನ ಬರ್ಸ ನಮ್ಮ ದುಂಬ ಹಿರಿಯಾಕ್ಳಿಗೆ ಅಂಚಿನ ಬರ್ಸದೊಂಜಿ ಸಂದರ್ಭ ಇತ್ತು ಆಟಿ ತಿಂಗಳು ಬಕಾಯ್ತ ನಿಭಾವಣೆ ಮಲ್ಪೆರ್ಲ ಗೊತ್ತಿಜ್ಜ ನೀನು ಎಂಕ್ಲಿಗೆ ಹವಾಮಾನ ಇಲಾಖೆ ಉಂಟು ಪೂರ್ವ ಸೂಚನೆ ಉಂಟು ಮುನ್ಸೂಚನೆ ಉಂಟು ಕಡಲ ಜಪ್ಪೊಡ್ಚಿದ ಪನ್ಪೇರು ಅಪಗ ಎಂಚ ಬದುಕು ಬರ್ಪುಂಡು ಅಂಚದ ತೊನು ಬರಮ ಅಕ್ಲೆ ಅಪಗ ವಿದ್ಯಾಭ್ಯಾಸ ಓದು ಬರೋದು ವಿದ್ಯಾಭ್ಯಾಸ ಇಜ್ಜಿಂದಲ್ಲ ಅನುಭವದಲ್ಲ ಪ್ರಾಕೃತಿಕ ಜ್ಞಾನ ಹಾಕಲ್ಲ ಇತ್ನೇರ ಬಂದದ್ದು ಐಕೈಕ ಬೋಡಪ್ನ ಟೈಮ್ ನಕ್ಲ ಐಕೈಕ ಹೊಂದಾಣಿಕೆ ಮಲ್ತಂದು ಜೀವನ ಅಂಚಾದೆ ಅಕಲು ಪತ್ತನಾಜದ ಸಮಯಗೆ ಈ ಗೌಜಿನ ಉಂಟದಿ ಇರು ಪಂಡಿನ ಪ್ರಾಕೃತಿಕ ಜ್ಞಾನ ಈಜಿನ ನಮಾಂಡ ಓಲೋಲು ಉಂಟದ್ವ ಆ ಪತ್ತನಾಜ ಸರಿಯಾಯಿನ ಗಡು ಬೊಕ ಅಪ್ಪಗ ಅಕಲು ಮಲ್ತಿನಂಚಿನ ಲೆಕ್ಕಾಚಾರ ಪ್ರಕಾರನೇ ಬರ್ಸ ಬರೋಂದಿತ್ತು ಪತ್ತನಾಜದಾನೆ ಬರ್ಸ ಸುರಾಪುನ ಬರಿತ್ತು ಇನಿ ಕಾಲ ಬದಲಾಂಡು ನರಮಾನಿ ಬದಲಾಯಿ ವ್ಯವಸ್ಥೆ ಎಲ್ಲ ಬದಲಾದು ಪೋಡು ನರಮಾನಂಜಿ ಅವಿವೇಕ ತನಾಡದು ಪಂಡ ಬರ್ಸ ಏಪ ಬರ್ಪನ ಬರ್ಸ ಏಪ ಬರ್ತಂದು ಪಂಡ ನಮ್ಮ ಕೈಗಾರಿಕಾ ಕ್ರಾಂತಿ ನಡಪನಂಚಿ ಸಂದರ್ಭ ಹವಾಮಾನ ವೈಪರೀತ್ಯ ಪೂರ ಆಪುಂಡು ಆಂಡಲ ಐನ ನಮಕ್ ದೂರ ಇರ್ಲತ್ತು ಅಗತ್ಯ ಸ್ವಾಗತ ಅರ್ಹನೆ ಅಂಚನೆ ನಮ್ಮ ಐತೆ ಪಂಡ ಆಟೆ ತಿಂಗಳು ಆತೊಂಜಿ ಕಷ್ಟದ ಜೀವನ ಕಲ್ದೆತ್ತು ಅಂತೇಳಿ ಆ ಒಂಜಿ ಪೊರ್ತು ಅಕ್ಲೆ ಬೆನ್ನಿ ಮಲ್ಪಣ ಅಂಚಿಂದಂಜಿ ಪೊರ್ತು ಒಂಜಿ ತಿಂಗಳು ಗಡು ಇತ್ತು ನಕ್ಲಿ ಒಂಜಿ ಆಟಿ ತಿಂಗಳು ಪನ್ಪುಣ ಒಂಜಿ ರೆಸ್ಟ್ ದೇಪಲಕನೆ ಇತ್ತರ ಒಂಜಿ ಹೊಸ ಕಾನ್ಸೆಪ್ಟ್ ನಮ ಕೊರೋನಾದ ಬುಕ್ಕ ಬರ್ತಂಡು ದಾದ ಪಂಡ ವರ್ಕ್ ಫ್ರಮ್ ಹೋಮ್ ಈ ಒಂಜಿ ಕಾನ್ಸೆಪ್ಟ್ ನಮಕ್ ತುಳುನಾಡಿಗೆ ದುಂಬೆ ಚಿರ ಪರಿಚಿತ ಅನ್ನೋದು ಎನ್ನು ನಿಂಕಿದೆ ಪಂಡ ಆ ಟೈಮ್ ಅಕ್ಲೆ ಸ್ಟಾರ್ಟ್ ಮಲ್ತಂಡೆ ವರ್ಷ ಇಡೀ ಕಾರ್ಯಕ್ರಮ ಆಡು ಬೆನ್ನಿಪುರ ಮಲ್ತದೆ ಒಂಜಿ ತಿಂಗಳು ವರ್ಕ್ ಫ್ರಮ್ ಹೋಮ್ ಆ ಟೈಮ್ ಮಲ್ತೀರ ಅಂತ ತೋರಿದೆ ಫ್ರಮ್ ಹೋಮ್ ಉಂಡತ್ತೆ ಆಟಿ ಬೊಕಲಂತೆ ಕಡು ವರ್ಕ್ ಲೆಸ್ ಹೋಮು ಪಂಡ ಇಲ್ಲಡ್ಲ ಬೇಲೆ ಮಲ್ಪರ ಅವಂದಿಜ್ಜಂಡು ಐಕೋಸ್ಕರ ತುಲೆ ಅಟ್ಟಡು ಪಾಡ್ನಂಚಿನ ಚೆನ್ನೈನು ದೆತ್ತದು ಅಯಾ ಚೆನ್ನೈನು ದೆಕ್ಕದು ಐಟು ಗೊಬ್ಬುನವು ಈಜಿನ ಇಲ್ಲಡೆ ಪಿದೈ ಪೋಯರ ಸಾಧ್ಯ ಪಂಡ ತೊಂಜಿ ಪುಚ್ಚೆ ಸೈತನದಕ್ಕೆ ರಾವಂದಿನಂಚಿನ ಇಲ್ಲದ ಜಾಲಡೆ ನೀರು ಉಂತುದುಪ್ಪುಂಡು ಸುತ್ತಮುತ್ತ ಇಂಚ ನಿಲ್ಕನಗ ದಾದ ಕಣ್ಣು ನೋಟಗ ತೋಜುಂಡು ಐನು ಪತ್ತದು ಕನತದು ಕಜಿಪು ಮಲ್ಪುನವೋ ಈಜಿನ ಅವಳು ತಿಕ್ಕುನಂಚಿನ ತಪ್ಪುನು ಕಜಿಪು ಮಲ್ಪುನವು ಈ ತಜಂಕ ತಿಮ್ಮೆರ ಪುರ ಸುತ್ತಮುತ್ತ ಇತ್ತುಂಡು ಐನು ತಿನ್ಪುನವು ಇತ್ತುಂಡು ಬೊಕ ಒಂದ ಸಂಗ್ರಹ ಮಂತ ದೀವೊಂದಿತ್ತೇರು ಅವು ಪಡ ಚಿಲ್ದು ಪಾಡ್ನವ ಅದು ಪಡು ಸಾಂತ್ರಾನ ಅದು ಪಡು ಇಂಚ ಬೇತೆ ಬೇತೆ ವಸ್ತುಲೇನು ಐಕೋಸ್ಕರನೇ ಸಂಗ್ರಹ ಮಂತ ದೀವೊಂದಿತ್ತೇರು ಇನ್ನೇನು ತಿನ್ಪುನಂಚಿನ ಬೊಕ ಆ ಸಮಯಡು ಸಮೃದ್ಧವಾದ ಆ ಫಲ ತಿಕ್ಕೊಂಡವು ಯಾನ್ ಯಾಪಲ ಪನ್ಪುನುಂಡು ಆ ಸಮಯಡು ತಿಕ್ಕುನವು ಮಲ್ಲ ಫಲವು ಒಂದು ಪಂಡ ಪೆಲಕಾಯಿ ಈ ಪೆಲಕಾಯಿನ ಬಡವೆರ್ನ ಬಿರಿಯಾನಿದೆ ಪನೂಲಿ ಏತೋ ಕಾಲೋಡು ಮಧ್ಯಾಹ್ನದ ವನಸ್ಸನ್ನು ಅವೇ ಸುಧಾರ್ತೊಂದಿತ್ತು ಅವು ಬೊಕ ಸರ್ವೋಪಯೋಗಿ ಈ ಅಂದ ಆಯ್ತು ಇಡೀ ಮಾತಾ ಪರಿಕರಲ ಆಹಾರ ಬಳಕೆ ಆಪುನವು ಗಳಸರ ಗೊತ್ತಿತ್ತು ಅಂಚಾದು ಆ ಪೆಲನ್ನು ತಿಂದದು ಬಂಜಿ ಜಿಂಜಾವನೆ ಎತ್ತೋ ಜನಕಲ್ ಇತ್ತೇರು ಬಡವೊಂದು ಬಂಡಿನಕ್ಲಿಗೆ ಐನು ಕೊರದು ಮಾನವೊಂದು ಇತ್ತೇರು ಬೊಕ ಆಯ್ತು ವಿಶೇಷತೆ ದಾದ ಪಂಡ ಆ ಫಲ ವಿಪರೀತವಾಯಿನ ಬದಲಾವಣೆಗೆ ಕಾರಣ ಪೂಜಿ ಐನ್ ತಿಂದು ಬಂದು ಹೊರನೆ ಬಾತದ ಪೂಜಿ ತೋರ ಪೂಜಿ ಪಣ್ಪುಲ ಕಂತಿನ ವಿಟಮಿನ್ ಪ್ರೋಟೀನ್ ಅಂಚ ದಾಲೇಜಿ ಅಂಡ ಸದ್ಯೋದ ಬಡವು ಇದು ಪಂಡಿನ ವಿಚಾರ ಬಂದಿ ಸೇರವಡು ಆ ಸಮಯದ ಕಷ್ಟ ಉಂಡತ್ತೆ ಐಕ್ ಮೂಲ ಕಾರಣನೇ ಬೆನ್ನಿಗೆ ಪೋಯರ ಸಾಧ್ಯದ ಅಂತೆ ಉಪ್ಪುನಾತ್ ಬರ್ಪುನ ತಾರಾಮಾರಿ ಬರ್ಸ ಈ ಬರ್ಸ ವಿಪರೀತ ಐನಡ್ದವರ ಅವು ಎಂಚ ಪಂಡ ಈ ಕಂಗದ ಕುಬ್ಬೆ ಒಡಿದು ಪೂರ್ಣ ಲಕ್ಕ ಈ ಮುಂಡೈದ ಬೇರು ತೋಜುನ ಲಕ್ಕ ಸಾಮಾನ್ಯವಾದ ಪಾಲೆದ ಮುಂಡೈದ ಪುರ ಬೇರು ತೋಜು ಆ ನಮೂನೆಡು ಬರ್ಸಗೆ ಬೊಕ್ಕ ಇತ್ತಿನಂಚಿನ ಬೊಲ್ಲ ಬತ್ತದು ಜನಕ್ಲೆಗೆ ತತ್ವಾರ ಬತ್ತದು ಅವಳು ಕುಲ್ಲೇರ ಒಂಥರ ಜಾಗೆ ಇಜ್ಜ ಅಂದ್ರೆ ನಿಲೇ ಬದಲು ಮಲ್ಪನಂಚಿನ ಸ್ಥಿತಿ ಅಪರೂಪ ಗೊರ ಈ ಮುಗಲ್ದೆಡೆಟ್ ನಿಲ್ಕದು ತೂಪುನ ಲಕ್ಕ ದೊಂಬು ಬರ್ಬೋದು ಅವು ಎತ್ತು ಚುಟಿ ಆಯ್ನಂಚಿನ ಉರಿದೊಂಬು ಒಂದು ಪಂಡ ಈ ಆನೆ ಉಂಡತ್ತೆ ಆನೆದ ಬೆರಿಪುಡ ಉಂಡಿಗೆ ಕಾಟಿ
ಕಾಟಿದ ಬೆರಿಲ ಪುಡ ಉಂಡಿಗೆ ಆ ನಮೂನೆದ ಐಕೆ ಹಿರಿಯಕಲ ಪೊನೊಂದು ಬಲ್ತೀರ ಆಟಿದ ದೊಂಬುಗು ಆನೆದ ಬೆರಿಯೇ ಪುಡ ಉಂಡು ಆದ್ರೆ ಆ ಒಂಜಿ ಅಪರೂಪ ಒಂಜಿ ದೊಂಬು ಆತ ಖಾರ ಆತ ಖಾರ ಆತ ಪೋರ್ತು ಇತ್ತಿನಂಚಿನ ಶೀತ ವಾತಾವರಣ ಸಂಪುದಾದುಂಡು ಅವ ಮಾಜಿದು ವರಾನೆಂಚ ಚುಟಿಯಾಯಿನಂಚಿನ ದೊಂಬು ಬಂದಾಗ ಪ್ರಾಕೃತಿಕ ವೈಪರೀತ್ಯ ಸೀಕ ಸಂಕಟಲು ಸುರಾಪುಂಡು ಈ ಸೀಕ್ ವಿಪರೀತವಾದ ಉಪ್ಪುನಗ ಇಲ್ಲಡು ಮರಣ ಸಹಜ ಆತು ನೆಟ್ಟ ಒಂಜೆ ಹಂತೋಡು ಎಂಚಾಂಡಲ ಸುಧಾರ್ತೊಂದು ಬತ್ತಿನಂಚಿನ ಆ ಪರಂದು ಜೀವಲುದಾದುಂಡು ಅವು ಆ ಪೊರ್ತುಡು ಏರುಪೇರು ಆರೋಗ್ಯ ಸಮಸ್ಯೆ ಬರ್ಪುಂಡು ಜದ್ರಲು ಜಾಸ್ತಿ ಈ ಪೊರ್ತುಡು ಜನಕ್ಕಲು ಅಂತೆ ಪೋಡಿದು ಕುಲ್ಲುನ ಸಂದರ್ಭಡು ನಮ್ಮ ಈ ಆಟಿ ಕಳಂಜದ ಕಲ್ಪನೆ ಪುರ ಬತ್ತಿ ಐದು ಬುಕ್ಕ ನಮಕ್ ಪಂಡ ನಮಕ್ ಊರು ಬತ್ತನಂಚಿತ್ತಂಜಿ ಮಾರಿ ಬತ್ತನ ಆಟಿ ಸಮಯ ನಮಕ್ ಸಾಮಾನ್ಯವಾದ ಆರೋಗ್ಯ ಪ್ರಶ್ನೆ ಅಂತೂ ಬರ್ಪುಂಡು ಐಕ್ ನಮ್ಮ ಹಿರಿಯಕಲ್ದಾದ ಒಂಜಿ ಚಿಂತನೆ ಮಲ್ತೇರು ಪಂಡ ಒಂಜಿ ಮಾರಿ ರೋಗ ಮಾಡ್ಪುಂಡ ಒಂಜಿ ಮಾರಿ ಆ ಮಾರಿನ ಗಿಡಪೆರದಕ್ಕಾಗ ನಮಕೊಂಜಿ ಶಕ್ತಿ ಬೋಡು ಮಾ ಪಂಡ ದುಮ್ದಾಕ್ಲು ಪನ್ಲಕನೆ ಆಟಿ ನಮ್ಮ ಪತ್ತನಾಜ ಕರಿದ ಬುಕ್ಕ ದೈವಲು ಪುರ ಗಟ್ಟ ಬರ್ತನಂಚಿಂದ ಕಾನ್ಸೆಪ್ಟ್ ಇತ್ತು ಅದು ಪನ್ನೊಂದು ಬತ್ತೀರು ಕತೆ ಅವೇಲಕನೆ ಆಟಿಡ್ ನಮಕ್ ದೈವಲ್ನ ಹೋಯ್ ಚಾಕ್ರಿಜ್ಜಿ ಆ ಟೈಮ್ ನಮಕೊಂಜಿ ಆಟಿಗಳಂಜೆ ಬತ್ತದು ಇಲ್ಲ ಬತ್ತದು ಮುಂದೆ ಮಾರಿ ಕಲೆಪುನ ಪನ್ಪುಣಂಜಿ ಕ್ರಮನ ಪತ್ತೊಂದಿರು ನೆಟ್ ಏತ್ ವೈಜ್ಞಾನಿಕನೋ ಅಥವಾ ಎಂಚ ನಮಕ್ ಪಂಡ್ರೆ ಆಪುಜಿ ಅನ್ನ ಅವೊಂಜಿ ಕಾನ್ಸೆಪ್ಟ್ ದಿನ ಬಂದದ್ದು ಪ್ರತಿ ಒಂಜಿ ನಮ್ಮ ತುಳ್ಳಿಯರಲ್ಲ ಒಂಜಿ ಧೈರ್ಯ ಅಕ್ಲೆಗ ಆ ಒಂಜಿ ಶಕ್ತಿ ಕೊರುವಂತ ದಾದ ಬಂಡ ನಮಕ್ ಬತ್ತನಂಚಿತ್ತ ಮಾತ ಕಷ್ಟಲ್ನ ಪರಿಹಾರ ಮಲ್ಪುಂಡು ಮಲ್ಪಂಚಿತ್ತ ಧೈರ್ಯ ಇರ್ತದೆ ಆ ಟೈಮ್ ಆಟಿಗಳ ಕಾನ್ಸೆಪ್ಟ್ ಬಂದಾಗ ಅವೆಲ್ಲಕನೆ ಆಟಿದ ಟೈಮುಡು ಒಂದು ನಮ್ಮ ನಕ್ಕರು ಜಿಗದೆ ಇರ್ತದೆ ಮರೀಟ ಪೊಣ್ಣುಗೆ ಅಂದ್ರೆ ಬೋತನಿಗೆ ಪನ್ಪಂಜಿ ಪಾತ್ರ ಉಂಟು ಅವು ಐತ ಬಗ್ಗೆ ಪನ್ಪುಂದಂಡ ಇಂಚ ಬನ್ಲಿ ಸರ್ ಮೂಜಿ ವಿಚಾರನು ಇಂದೆಟ್ಟು ಪ್ರಸ್ತಾಪ ಮಲ್ತಾರೆ ಮೂಜಿ ಎಲ್ಲ ಯಾನಂತೆ ಸ್ಪಷ್ಟ ಮಲ್ಪುನು ಸೂಕ್ತ ಅಂದ್ ದಯಪಂಡ ಆಟಿದ ಬಗ್ಗೆ ಇತ್ತೆ ಸುತ್ತಮುತ್ತ ಉಪ್ಪುನಂಚಿನ ವಿದ್ಯಮಾನಲು ಇಜಿನ ಯೂಟ್ಯೂಬ್ ಆವಡು ಬೇತೆ ಬೇತೆ ಕಾರ್ಯಕ್ರಮಲು ಉಪನ್ಯಾಸಲು ಭಾಷಣಲು ಇಂದು ಪೂರ ಒಂದೇ ಹತ್ತು ಜನಕ್ಲೆಗೆ ಪ್ರಾಥಮಿಕ ಜ್ಞಾನ ಕೊಡ್ತಾರೆ ನಮ್ಮ ಪಿರ ಐನೇ ಪನ್ಪುನ ಹಿಡಿದು ಆಯ್ತು ಪಿರ ದಾದನ ಒಂಜಿ ಹಿರಿಯಕ್ಕಲ್ಲ ಒಂಜಿ ಉದ್ದೇಶ ಉಪ್ಪತ್ತೆ ಐನೊಂಜಿ ತೆರವಿನ ಪ್ರಯತ್ನ ಮಲ್ಪುಗ ಅಂದ್ ಇರು ಒಂಜಿ ಗಟ್ಟಗ ಒಪ್ಪುನ ಒಂಜಿ ಸಂದರ್ಭ ಪಂಡಾರು ನಮ್ಮ ಒಂತೆ ವಿಚಾರವನ್ನು ಗಂಭೀರವಾದ ಅಧ್ಯಯನ ಮಲ್ತಿನ ಈ ತುಳುವೆರಡು ಉಪ್ಪುನ ಗಟ್ಟ ಪನ್ಪುನ ಉಂಡತ್ತೆ ಅವು ನಮ್ಮ ಈ ಶಿರಾಡಿ ಆಗುಂಬೆ ಸಂಪಾಜೆ ಆ ಘಟ್ಟ ಹತ್ತು ಅವು ಒಂಜಿ ಮೇಲ್ಸ್ತರದ ಪಡ್ಡಾಯಿದ ಘಟ್ಟ ಪಶ್ಚಿಮ ಘಟ್ಟ ಅಂಡ ಈ ಘಟ್ಟ ಈ ತಗ್ಗು ಪ್ರದೇಶ ಹೊಡೆದು ಎತ್ತರ ಒಪ್ಪುನಿ ಪಂಡ ಅವು ಬೇತೆದಾಲತ್ತ ಅವು ಮೇಲ್ಲೋಕ ಇತ ಪಂಜುರ್ಲಿ ತುಳುನಾಡ್ದ ಮಾತಾ ದೈವಲು ಗಟ್ಟ ಜತ್ತದು ಬತ್ತ ಅಂತ ಬಂದ್ಪರು ಗಟ್ಟ ಜತ್ತದ ಬಂಡ ಮಿತ್ತು ಮೇರಿ ಲೋಕ ಅಲ್ತಿಡ್ದು ಜತ್ತದು ತಳನಾಡು ಅವೇ ತುಳುನಾಡು ಅಡಗಿ ಜತ್ತು ಒಂದು ಬತ್ತಲು ಎಂದು ನಂಬೋಲಿಕೆ ಇನ್ನೊಂದು ವಿಶೇಷತೆ ಅಂಚಾದು ಮೂಲುಪ್ಪುನಂಚಿನ ದೈವಲು ಆಟಿದ ಪೊರ್ತುಡು ಗಟ್ಟಗ ಪೋಪ ಪಂಡ ಅಲ್ತ ಕನ್ನಡದ ಇಜಿನ ಕೊಡವ ಸೀಮೆದ ಜನಕಲ್ನ ಆರಾಧನೆ ಜೊತೆನೇರ ಪೋತುಂಡು ಒಂದು ಅರ್ಥ ಆಗ್ತದೆ ಇಜಿನ ಅವಳು ಬೋದು ಗುಡ್ಡದ ಮಿತ್ತ ರಷ್ಟು ಮಲ್ಪುಂಡು ಪನ್ಪುನ ಅರ್ಥ ಲತ್ತು ಇಂದೆತ ಅರ್ಥದಾದ ಅಂದ್ ಬಂಡ ಮೂಲುಪ್ಪುನವು ಅಡೆ ಪೋಂಡು ಪನ್ಪುನವು ಮುಲ್ತ ಜನಕ್ಲು ಅಕ್ಲೆಗೋಸ್ಕರ ತತ್ಕಾಲಗು ಕೊರ್ನಂಚಿನ ಸಮರ್ಥನೆವು ಅಂಡ ನಮಕ್ ಆರಾಧನೆ ಮಲ್ಪರೆ ಶಕ್ತಿ ಇಜ್ಜಿ ಸಾಮರ್ಥ್ಯ ಇಜ್ಜಿ ವ್ಯವಸ್ಥೆ ಇಜ್ಜಿ ಅನುಕೂಲ ಇಜ್ಜಿ ಸೌಲಭ್ಯ ಇಜ್ಜಿ ಅಪಗ ಆರಾಧನೆ ಮಲ್ಪ ಅಂದೆ ಇತ್ತಿನ ದಾದನ ಉಲೈಡೊಂಜಿ ಪೋಡಿಗೆ ದಾದಾಪುಂಡು ದಿನೊತ್ತ ತುಡರಿಜ್ಜಿ ಅಗೇಲಿಜ್ಜಿ ದಾದಾದ ಕರಿತೊಂದು ಅವು ದಾಲೆ ಇಜ್ಜಿ ಅಂಚ ಅದು ಪಾಡಿನ ಬಾಕಿಲು ದೆಪ್ಪ ಅಂದಿಲಕ ಉಪ್ಪುನಂಚಿನ ಸ್ಥಿತಿಟ್ಟು ನಮ್ಮ ಉಳೈಗೆ ನಮ್ಮನೆ ಒಂಜಿ ಸಮಾಧಾನ ಮಲ್ಪರೆ ನಮ್ಮ ಕಿನ್ನಿಗಿಟ್ಲೆ ಜೋಕ್ಲೆಗೋಸ್ಕರ ಕೇಲ್ನ ಪ್ರಶ್ನೆಗೆ ಒಂಜಿ ಉತ್ತರ ಅದು ನಮ್ಮ ಬಂತಿನವು ನಮ್ಮಡ ಇತ್ತಿನಂಚಿನ ದೈವಲಿ ಪೊರ್ತುಡು ಒಂಜಿ ಆತು ಸಮಯ ಮಿತ್ತು ಮೇರಿ ಲೋಕೋಗ ಅಕ್ಕಲ್ನ ಲೋಕೋಗ ಪೋಪೇರು ನಮಕೊಂತೆ ಸ್ವಾತಂತ್ರ್ಯ ಉಂಡು ಒಂದು ಆ ಕಲ್ಪನೆ ಬೈದಿನಿ ಈರ್ಪಣೆ ತಂಜಿ ವಿಷಯ ಅಡ್ಡೆ ವಿಷಯ ದಾಪಂಡ ಈ ವಿಷಯ ಸರಿಯಾದ ನಮ್ಮ ಸಮಾಜಗ ಅದನ್ನ ಇತ್ತ ಯುವ ಪೀಳಿಗೆ ಭಾರಿ ಅಗತ್ಯ ದಯ ನಿಂದ ಪಂಡ ಉದ್ದೇಶಪೂರ್ವಕವಾದ ದಯ ಪಂಡ ಇತ್ತೆ ವಿಜ್ಞಾನ ಓದಿನ ಜೋಕುಲು ಇಂಗ್ಲಿಷ್ ಮೀಡಿಯಂ ಕಲ್ತುದುಪ್ಪ ಲೋಕಜ್ಞಾನ ಉಂಡು ಈರು ದಾದ ಪಂಡಲ ಗೂಗಲ್ ಸರ್ಚ್ ಮತ್ತು ತೂಪುನಾಥ ಹುಷಾರೊಲ್ಲೇರು ಅಂಚಾದು ಪುನಗ ಲೋಕನು ಕಾಪೆಲು ದೀತಿನಂಚಿನ ದೈವದೇವಿಯರು ಈ ಪೊರ್ತುಡು ಒಂಜಿ ತಿಂಗಳು ಬ್ರೇಕ್ ಕೊರ್ದು ಗಟ್ಟಗ ಪೋಪ ಪನ್ಪುನ ಈ ಪರಿಕಲ್ಪನೆದಾದುಂಡು ಈ ಕಾನ್ಸೆಪ್ಟ್ ಇಂದು ಇತ್ತೆದ ಜವನೇರ್ನ ವಿಶ್ವಾಸಗ ಪೆಟ್ಟು ಬೂರುನಾಥ ಗಂಭೀರವಾಯಿನವು ಅಪಗ ನಮ್ಮನ್ನು ಬುಡ್ದಾಡೆ ಪೋಪ ಅಪಗ ಈ ಊರುನು ಕಾಪುನಕಲೇರು ಅವು ಸೈತಿನಕಲು ಬತ್ತ ಕಾಪಿಯರು ಇದು ಪೂರ ಗೊಂದಲಗ ಕಾರಣ ಆಪುಂಡು ಒಂದು ದುಂಬೇ ದೈವ ವಿಶ್ವಾಸ ಪನ್ಪುರ ಅಂತೆ ಆದ ಒಂದು ಪುರ ಡೋಲಾಯಮಾನವಾದ ಪುರಂಚಿನ ಸ್ಥಿತಿ ಇಟ್ಟು ನಮ್ಮ ಇಂಚಿನ ಕಾನ್ಸೆಪ್ಟ್ ನೇರ ದುಂಬುದಕ್ಕಲ ಅರ್ಥಡು ಕೊರೊಂದು ಪೋಂಡ ಉಳ ಅರ್ಥನ ತೆರಿಪ ಒಂದೆ ಪೋಂಡ ನನ್ನಲಾತು ಗೊಂದಲಗೆ ಕಾರಣ ಆಪುಂಡು ಎನ್ನ ನಂಬಿಕೆ
ಅವಕ್ಕೆ ಒಂದು ಅವೇ ಪಾತ್ರ ಪಂಡೆ ಕಡೆ ಒಂದು ನಕ್ಕೂರು ಜೀವನ ಇರ್ತದೆ ಮರಿಟ ಪೊಂಡು ಕೇಂದ್ರ ಪೊಂಡಿಗೆ ಆಟಿದ ಗಾದೆ ಗಾದೆ ಅವು ಗಾಥಾ ಪನ್ಪುನ ಶಬ್ದ ಹೊಡೆದು ಬರ್ಪುನು ಓಲ ನೇರ ಉಪ್ಪೆರಬಲ್ಲಿ ಗಾದೆಡು ಇಂಡೈರೆಕ್ಟ್ ಆದ ಪನ್ಪುಡು ಪರೋಕ್ಷವಾದ ಪನುಡು ಇಂದು ಒಂಜಿ ಇಲ್ಲದ ಜಾಲಡು ಉಪ್ಪುನ ನಕ್ಕು ರಿಂಚ ಪರಡೊಂದು ಪೋದು ಮರಿತ ಪುಂಚದಡೆಗು ಪೋದು ಇಜಿನ ಮರಿ ಉಪ್ಪುನಂಚಿನ ಮಾಟೆದಡೆ ಪೋದು ಅವಳು ಜುಡಿದರ್ತದಕ್ಕೆ ಏನುಂಡು ಈತ್ ಪ್ರಾಕ್ಟಿಕಲ್ ಅರ್ಥಡೆ ಅಂಚೆತ್ತನ್ನು ತಮಾಷೆ ಅವು ಈ ನಕ್ಕುರು ಅಡೆಗು ಪೋಪುನಿ ಪಂಡ ಆ ಕಾಲೋಡು ಸಹಜವಾದ ಮಣ್ಣುಡು ಉದಿಪುನಂಚಿನ ಬುಳೆವುನಂಚಿನ ಒಂಜಿ ಪುರಿ ಅವು ನಕ್ಕುರು ಆ ನಕ್ಕುರದ ಸಂಖ್ಯೆ ಜಾಸ್ತಿ ಆಪುಂಡು ಅವು ಬೆನ್ನಿದಯನ ಮಿತ್ರೆ ನಮಗೆ ಗೊತ್ತುಂಡು ಜೌಗುಗು ಕಾರಣ ಆಪುಂಡು ಮಣ್ಣದ ಸಮೃದ್ಧಿ ಕಾರಣ ಒಬ್ಬರು ಬೇತೆ ಬರ್ತಾರೆ ಆತು ಜಾಸ್ತಿ ಆದು ಒಂಜಿ ಅರ್ಥೋಡು ಇಡೀ ಮಣ್ಣುದ ಆ ಸೀಮೆಯನ್ನು ಕಾಪುನಾತ್ ಆ ಗುರ್ಕಾರಮೆ ಆ ರಾಜತ್ವ ಪನ್ಪುನು ಆ ನಕ್ಕುರು ಬರ್ತರು ಐತ ಒಂಜಿ ಬಿಗುಮಾನ ಹೆಚ್ಚುಗಾರಿಕೆ ಎತ್ತಂದು ಪಂಡ ಇಂದೆತ್ತುಲಿ ಎನ್ನ ಜನಕುಲಿ ಎನ್ನ ಮಿತ್ರ ಬಳಗ ಏತ ಆತನಂದು ಪಂಡ ನಮ್ಮ ಇನ್ನು ವಾಮಟ್ಟಾಗ ಬುಳೆತ್ತ ಮರಿಟ ಪೊದುಕೇನು ನಾತು ಬುಳೆತ್ತ ಪನ್ಪುನಂಚಿನ ಆಲೋಚನೆ ಇಂದ ಬೇತೆ ಬೇತೆ ಚಿಂತನೆಲುಂಡು ಇಂದು ಒಂಜಿ ಕಾನ್ಸೆಪ್ಟ್ ಹಿರಿಯಕಲು ಪನ್ಪುನು ಪಂಡ ತೂಯರ ಒಂಜಿ ಮಾನೋಡು ಅವೇ ನಮ್ಮನ ಉದ್ದ ಸರ್ರ ಆಯಿ ನಡೆದವರ ಮರಿಲಯ ಅಲ್ಲ ಒಂಜೇ ಲೆಕ್ಕ ಪನ್ಪುನಾತ್ ಐಕ್ ಸಮೃದ್ಧಿ ಬತ್ತಿನಂಚಿನ ಕಾಲ ಪಂಡ ಆ ನಕ್ಕುರುದ ಒಂಜಿ ಮಣ್ಣುಡಾಪುನ ಬದಲಾವಣೆ ಪ್ರಾಕೃತಿಕ ಬದಲಾವಣೆ ದೀವೊಂದೇ ಕಟ್ಟದಿನ ಗಾದೆಂದು ನನಾತ್ ಇಡ ಪ್ರಶ್ನೆ ಕೇಂದ್ರ ಆ ಪ್ರಶ್ನೆಗೆ ಇರ್ಲಂಜಿ ನನಾತ್ ಉತ್ತರ ನಮಕ್ ವೀಕ್ಷಕರಿಗೆ ನನಾತ್ ಕೊರಿಲ್ಲರು ಐತ ನೊಟ್ಟು ಒಂಜಿ ಎಲ್ಲ ಬ್ರೇಕ್ ತಂದು ಕೂಡ ಈ ಒಂಜಿ ಕಾರ್ಯಕ್ರಮ ತಿರುಸು ನಮೋ ಸ್ವಾಮಿ ಚಂದ್ರಮೌಳೇಶ ನಮೋ. ಈ ವಾರದ ಸಂಚಿಕೆಯಲ್ಲಿ ಶ್ರೀಮದ್ ಅನಂತೇಶ್ವರ ದೇವಸ್ಥಾನದ ಇತಿಹಾಸ ಮತ್ತು ವಿಶೇಷತೆಗಳ ಮಹಾಪೂರ. ಸ್ವಾಮಿ ಫಣೀಶ ನಮೋ, ಸ್ವಾಮಿ ಶ್ರೀ ಶೇಷಮೂರ್ತಿ ನಮೋ. ಓಂ ಅನಂತೇಶ ನಮೋ. ಈ ಕ್ಷೇತ್ರ ಒಂದು 800 ವರ್ಷದವರೆಗೆ ನಮಗೆ ಇತಿಹಾಸ ಇದೆ. ಮಧ್ವಾಚಾರ್ಯರು ಇಲ್ಲಿ ಸೂರ್ಯಗ್ರಹಣ ಸಮಯದಲ್ಲಿ ಇಲ್ಲಿ ಕಣ್ವತೀರ್ಥ ಸ್ಥಳದಲ್ಲಿ ಸಮುದ್ರ ಸ್ನಾನ ಮಾಡಿ ಇಲ್ಲಿ ಬಂದು ದೇವರಿಗೆ ವಾಯು ರೂಪದಲ್ಲಿ ದೇವರಿಗೆ ಭೇಟಿ ಮಾಡಿದ್ದಾರೆ ಅಂತೇಳಿ ಅವರ ಸುಮಧ್ವ ವಿಜಯದಲ್ಲಿ ನರಸಿಂಹಗೇಹಂ ಅಂತೇಳಿ ಅವರು ವಿಶ್ಲೇಷಿಸುತ್ತಾರೆ. ಹೀಗೆ 3 ಶಕ್ತಿಗಳು ಒಂದೇ ಆಲಯದಲ್ಲಿ ಗರ್ಭಗೃಹದಲ್ಲಿ ಇರುವುದು ಒಂದು ನಮ್ಮ ಇಡೀ ದೇಶದಲ್ಲಿ ಇರುವುದು ಒಂದೇ ಕ್ಷೇತ್ರ. ಯಾಕಂದ್ರೆ ಶಿವ, ವಿಷ್ಣು ಮತ್ತೆ ಸುಬ್ರಹ್ಮಣ್ಯ ಈ 3 ಶಕ್ತಿ ಇರುವ ದೇವಸ್ಥಾನ ಇಲ್ಲಿ. ಮಂಜುಳನಾದ ಸಂಪ್ರೀತ ವೀಕ್ಷಿಸಿ, ಇದೇ ಶುಕ್ರವಾರ ಬೆಳಗ್ಗೆ 8 ಗಂಟೆಗೆ ನಿಮ್ಮ ಧ್ವನಿ ಮೀಡಿಯಾದಲ್ಲಿ. ನಮೋ ಓಂ ಸದ್ಗುರು ಮಂಜೇಶ ನಮೋ. ಸತ್ಯ ಮಿಥ್ಯಗಳ ನಂಬಿಕೆಯ ಭಕ್ತಿಯಾನ ಕ್ಷೇತ್ರ ದರ್ಶನ. ಈ ವಾರದ ಸಂಚಿಕೆಯಲ್ಲಿ ಸಿಡಿಲುಮರಿ ಎಂದು ಹೆಸರಾಂತ ತೆಂಕುದಿಟ್ಟಿನ ಕುಂಡು ವೇಷಧಾರಿ ವಿನೋದ್ ರೈ ಸೊರಕೆ ಇವರ ಯಕ್ಷಗಾನದ ಅನುಭವವನ್ನು ಯಕ್ಷಾನುಭವದಲ್ಲಿ ವೀಕ್ಷಿಸಿ. ನಾನೊಂಜಿ ಏತುಂದು ಜಾಂಡ ಒಂಜಿ ಅಭಿಮನ್ಯು ಗುರು ಮಾಡ್ತಿದ್ದ ಒಂಜಿ ನೂದೆದ್ದು ಮಿತ್ತು ಅಲ್ಪ ಬೇನೆ ಒಂಜಿ ಸೊಂಟ ಕೊಳ್ತಲೆಕ್ಕ ಸರಿ ಬರೋದೆತ್ತರು ಎಷ್ಟೊಂದು ಡಿಸ್ಕ್ ಜಾರದನ್ನು ಕೂಡಲೇ ಅಡ್ಮಿಟ್ ಅವರು ಉಂಟೆ. ಯಕ್ಷಗಾನ ಕಲಾವಿದರ ಬದುಕಿನ ಚಿತ್ರಣವನ್ನು ತೋರಿಸುವ ಯಕ್ಷಾನುಭವ. ವೀಕ್ಷಿಸಿ ಪ್ರತಿ ಶನಿವಾರ ಬೆಳಿಗ್ಗೆ 9 ಗಂಟೆಗೆ.
ಕುಡರ ಮಾತಾ ವೀಕ್ಷಕರಿಗಳ ಆಟಿ ಸಂವಾದ ಕಾರ್ಯಕ್ರಮಕ್ಕೆ ಕುಡರ ಸ್ವಾಗತ ಮಲ್ತೊಂದು ಅರುಣನ ನಮ್ಮ ಪಾತ್ರದಂತ ಪಾತ್ರನೇ ಕುಡರ ವಿಷಯನ ಕೇಂದ್ರ ಆಟಿ ಕಲಂಜನ ಕಾನ್ಸೆಪ್ಟ್ ನಮ್ಮ ಆಟಿ ಸಮಯ ಬರ್ಪುಂಡು ಈ ವಿಚಾರ ಪತ್ತೊಂದು ಪನ್ಪುಂದಾಂಡ ನಮಕೊಂಜಿ ಆಟಿ ಕಳಂಜೆ ಪನ್ಪುಂಡವು ನಮಕ್ ಒಂಜಿ ಒಂಜಿ ಹೊಸ ಜವನೇರಿಗೆ ನೆತ್ತ ಬಗ್ಗೆ ಇದು ಅಂತಂತ ನಮಕ್ ತೂದು ಓದುದು ಪುರ ಜ್ಞಾನಪ್ಪು ಒಂಜಿ ಸಂಕ್ಷಿಪ್ತವಾದ ಪಂಪುಂದನ್ನ ಆಟಿ ಕಳಂಜದ ಬಗ್ಗೆ ದಾದಪಲ್ಲಿ ಕಳಂಜೇನು ಕಳಂಜೆ ಏರೇನ ಮಗೇನು ಮಾಯಂತರಸು ಮಗೆ ಕಳಂಜೆ ಮಾಯೋಡು ಮಾನ್ಯ ಅಂಡೆ ಎಂದ ಎನ ಸಂಧಿ ಕಳಂಜೇನು ದಿಂಜ ಜನ ಆಯ್ತ ಅಲಂಕಾರನು ಪುರ ತೂದು ಒಂಜಿ ದೈವ ಅಂತ ಹೇಳಿದ್ದೇರು ಅತ್ತು ತುಳುನಾಡದ ವಾ ದೈವದ ಸಂಧಿಡ್ಲ ಕಳಂಜನ ಬಗ್ಗೆ ಉಲ್ಲೇಖ ಇಚ್ಚಿ ಅವೊಂಜಿ ವಿಚಿತ್ರವಾಯಿನ ಕಲ್ಪನೆ ವಿಶೇಷ ಅಂತ ಪನ್ಪುನ ಹಿಡಿದು ವಿಚಿತ್ರವಾಯಿ ದಯಪಂಡ ನಮ್ಮ ಹಿರಿಯಕ್ಕಲ್ನ ಪರಿಕಲ್ಪನೆದ ಪ್ರಕಾರ ಇದೈತ ಸಂದಿಡು ಉಲ್ಲೇಖ ಮಲ್ಪನ ಪ್ರಕಾರ ಕಳಂಜ ಆಣ ಪೊಣ್ಣ ಅಂದ ಕೇಂಡ ಐತ ಬಗ್ಗೆ ಗೊಂದಲ ಉಂಡು ಪಂಡ ಆಟಿಡು ಪುಟ್ಟಿನ ಆಣು ಪೊಣ್ಣು ಅತ್ತ ಅಂದಿನ ಬೆರ್ಮೆರ್ನ ಮಾನಿ ಇಂದು ಕೊರ್ಪುನ ವ್ಯಾಖ್ಯಾನ ಅಂಚಾದು ಬೆರ್ಮೆರ್ನ ಮಾನಿ ಬೊಳ್ಳಿಗಿರಿತ ಅರಸು ಐನಂಚಿನ ಈಶ್ವರ ದೇವರನ ಬಲಗಾರದ ಉಂಗುಷ್ಟೋಡು ಉದಿಯ ಬೆಂದಿನಂಚಿನ ಆಣುಮಗೆ ಇದನ್ನ ಬೆರ್ಮೆರ್ನ ಬಾಲೆ ಬೆರ್ಮೆದೇವರನ ಬಲಗಾರ ಉಂಗುಷ್ಟೋಡು ಉದಿಯ ಇಂಚ ಒಂಜಾತ್ ಕಲ್ಪನೆಲುಂಡು ಒಂಜಿ ಅರ್ಥೋಡು ಪನ್ಪುನಾಂಡ ಆಟಿಡು ಮನಸ್ಸು ಹಾಳಾದುಪ್ಪುನಾಗ ಜನಕ್ಕುಲು ಒಂಜಾತು ಗೊಂದಲುಡುಪ್ಪುನ ಸಮಯೋಡು ಒಂಜಿ ಚಿಕಿತ್ಸಕ ಶಕ್ತಿ ಒಂಜಿ ಟ್ರೀಟ್ಮೆಂಟ್ ಪವರ್ ಆದ್ ಚಿಕಿತ್ಸಕ ಶಕ್ತಿ ಆದ ಬರ್ಪುನೆ ಇರು ಎಕಡು ಬಾರಿ ಪೊರ್ಲುಡೆ ಪಂಡಾರು ಇಲ್ಲಡು ಸೀಕು ಸಂಕಟ ಸಾವು ನೋವುಲು ದಾದಾಪುಣ ಇಂಚನಾಂದುಪುನಗ ನಮ್ಮ ಉಲೈಗೊಂಜಿ ಭರವಸೆ ಆಶ್ವಾಸನೆ ಕೊರಿಯರ ಗಾತ್ರ ಈ ಕಳಂಜ ಬರ್ಪೆ ಸಾಮಾನ್ಯವಾದ ನಲಿಕೆ ಸಮುದಾಯದ ಕಟ್ಟುವೇರು ಕಳಂಜನ ಪರಿಕಲ್ಪನೆ ಸೀಮೆಡ್ದು ಸೀಮೆಗೆ ವ್ಯತ್ಯಾಸ ಉಂಟು ಕೆಲವು ಕಡೆ ಕಳಂಜನೊಟ್ಟಿಗೆ ಒಂಜಿ ಕನ್ನಿಯಿಂದ ಬರ್ಪುನ ಉಂಟು ಕೆಲವು ಕಡೆ ಕಳಂಜ ಮಾತ್ರ ಬರ್ಪುಂಡು ಕೆಲವು ಕಡೆ ಕಳಂಜ ಬನ್ನಾಗ ಒಂಜಿ ಬುಣ್ಯದ ಉಂಡೆ ಮಂತದ ಬೆರಿಕದಕ್ಕುನವೋ ಇದಿನ ತೇವುದ ದೈಪೊರಿತದ ಬಲಿಪುನವೋ ಇದಿನ ಕಳಂಜಗೆ ಕಾಣಿಗೆ ಕೊರ್ಪುನ ಇಂಚ ಬೇತೆ ಬೇತೆ ಕಲ್ಪನೆ ಅವು ಮಲ್ಲ ವಿಸ್ತಾರ ವಿಷಯ ಮುಳುಬುಡ್ಚಿತ್ತೆ ಆಂಡ ಆ ಕಳಂಜೆನು ಇಲ್ಲಡೆ ಬತ್ತದ ಸಂಧಿ ಬಡ್ದದ್ದು ವೃತ್ತಾಕಾರ ಮಂಡಲಾಕಾರವಾದ ಜಾಲಡು ನಲಿಪುನಾಗ ಆ ಇಲ್ಲಡು ಪುನಂಚಿನ ಸೀಕ್ ಸಂಕಟ ಕೇರಿಗೆ ಪನ್ಪೇರು ದಾದ ಪೂರ ಸೀಕ್ ಸಂಕಟ ಎತ್ತನ ಅವು ಪೂರ ಕಳಂಜೆಗೆ ಕೊರ್ದು ಬಿಡ್ಲಿ ಅವಾಗ ಕೈ ಕಾಣಿಗೆ ಕೊರ್ಪೇರು ಇನಿ ಪಣವುದ ರೂಪಡುಪು ದುಂಬು ತಡಪೇಡು ಬೋಡಿತಿನಂಚಿನ ಪರಿಕರನ್ನು ಜೋಡಾದ ಕೊರ್ಪುನವು ಇತ್ತಲು ಅಂಚ ಕೊರ್ನ ಕಾಣಿಗೆನು ಅಕಲು ಪಿದಾಡ್ನಗಲ ಮೂರ್ತ ಮಲ್ಪೇರು ನಲಿಕೆದಕಲು ಬೊಕ ಈ ಕಾಣಿಗೆನು ಕೊನೋದು ಇಲ್ಲದ ದೈವಗೂ ಬೊಕ ಅಕ್ಲಿಗೆ ಸಂಬಂಧಪಟ್ಟಿನಂಚಿನ ದೈವಗೂ ಅಗೆಳು ಬಿರುದು ಬೆಳೆಸುದು ಐನು ಸತ್ಕಾರ್ಯಗೂ ಬಳಕೆ ಮಲ್ಪುನವು ಕ್ರಮ ಆಯ್ತಾ ಪ್ರಾರಂಭಲ ಮುಗಿತಲ ಒಂಜಿ ಮುಹೂರ್ತಲ ಕನೆ ಉಪ್ಪುಂಡು ಇತ್ತೆ ಶಾಲೆಗೆ ಬೋಪುನ ಜೋಕುಲೈನು ಪಾಡೇರ ಕೇನಾಂದಿನದಾವರ ಕೆಲವು ಕಡೆ ಉಂತಾಯರು ಇತ್ತೆ ಕೆಲವು ಕಡೆ ಐತ ಬಗ್ಗೆ ಅನಾಧಾರ ಪಂಡ ಜನಕ್ಲಿಗೆ ಇಷ್ಟ ಇಜ್ಜಿ ನಾಂಡು ಅವು ಮೂಢನಂಬಿಕೆ ನಾಂಡು ಆಂಡಲ ಒಂಜಾತು ಭಾಗ ಬಹುತೇಕ ಭಾಗೋಡು ಇನಿಕಲ ಆಟಿಡು ಆಟಿ ಕಳಂಜನ ಪುರ್ಲು ತೂಯರೆ ತಿಕ್ಕೊಂಡು ಇರು ಪಲ್ಲಕನೆ ಪನ್ಪುಂದಂಡ ಒಂಜಿ ಆಟಿದ ತಿಂಗಳು ಬೇನೆ ಬೇಜಾರಪ್ಪನ ಟೈಮಡು ಒಂಜಿ ಶಕ್ತಿ ತುಂಬುನಂಚಿದ್ದಂಜಿ ಕೆಲಸ ಆಟಿಗಳಂಜೆ ಮಲ್ತೊಂದು ಅವಲಕ್ಕೆ ನಮಕ್ ಇತ್ತೆ ಮುರಣೆ ಆಂದು ನಮ್ಮ ಆಟಿ ಅಮಾವಾಸ್ಯೆ ಕರಿಂಡು ಈ ತಿಂಗಳು ನಮಕ್ ರಡ್ಡ ಅಮಾವಾಸ್ಯಲು ಬರ್ಪ ಅಧಿಕ ಮಾಸ ಇತ್ತು ಹೇಳಿದ್ರು ಅವಾಗ ನಮಕ್ ಆಟಿ ಅಮಾವಾಸ್ಯೆದಾನಿಯೇ ನಮಕ್ ಕಾಂದು ನಮ್ಮ ಕೈಪೆ ಕಷಾಯ ಪಾಲದ ಕಷಾಯ ಆಟಿದ ಅಮಾವಾಸ್ಯೆದಾನಿಯೇ ದಯಪರೋಡು ಎಡ್ಡೆ ಪ್ರಶ್ನೆ ಇಂದು ಜನಕಲ್ನ ನಂಬೋಲಿಕೆಲು ಬೇತೆ ಬೇತೆ ಎತ್ತನಲ್ಲ ವೈಜ್ಞಾನಿಕವಾದ ಕೆಲವು ಆಧಾರಗಳು ಎನ್ನ ನೆನಪು ಪ್ರಕಾರ ಉದಯವಾಣಿ ಪತ್ರಿಕೆ ಒಂಜಿ ವರದಿ ಮಲ್ತಿತ್ತಲು ಉಜಿರದ SDM ಕಾಲೇಜದ ಆಯುರ್ವೇದ ಕಾಲೇಜದ ಒಂಜಿ ಪ್ರೊಫೆಸರ್ ಈ ಪಾಲೆದ ಮರ್ದದ ಕಲ್ಪನೆ ಹಿರಿಯಕುಲು ಈತು ವರ್ಷೋಡಿಂಚ ನಡಪ ಒಂದು ಬತ್ತೇರು ಇದು ನಿಖಲೈನ ಜನರು ಅನುಸರಣೆ ಮಲ್ಪೇರು ದಾಯಗಾತ್ರ ಪನ್ಪುನೆ ಒಂಜಿ ಸಂಶೋಧನೆ ಮಲ್ಪೇರು ಅವ್ರು ದಾದ ಮಲ್ಪೇರು ಪಂಡ ಒಂಜಿ ದಿನ ದುಂಬು ಪೋದು ಆ ಮರ್ದನ ಪರೀಕ್ಷೆ ಮಲ್ತು ತೂಪೇರು ಪ್ರಯೋಗಶಾಲೆಡು ಆಟಿದ ಮಸದಾನೇ ನೇಸರ ದೇವರು ಉದಿತಿನ ಬೊಕ್ಕ ಒಂಜಿ 10 ಗಂಟೆ ಆನಾಗ ಪಿರ ಪರೀಕ್ಷೆ ಮಲ್ತು ತೂಪೇರು ಬೊಕ್ಕ ಆನಿ ಪುಲ್ಯಂದ ಬರ್ತೋಡು ಪುಲ್ಯಂದ ಜಾಮೋಡು ದಾದ ನಿಜ ಅರ್ಥದ ಕಲ್ಪನೆ ಉಂಡ ಆ ಸಮಯದಲ್ಲಿ ತೂಪೇರು ವ್ಯತ್ಯಾಸನು ಲೋಕಗಾರ ತೆರಿಪಾಯರು ತುಲೆ ಕೋಡೆ ರಾತ್ರಿ ಇಜ್ಜಾಂದಿನ ಇನಿ 10 ಗಂಟೆಗೆ ಇಜ್ಜಾಂದಿನ ಆ ಪುಲ್ಯಂದ ಬರ್ತೋಡು ಉಂಡು ಪಂಡ ದುಂಬುದಕ್ಕನ್ನ ಪ್ರಾಕೃತಿಕ ಆಳಜ್ಞಾನ ನಮ್ಮ ಮುಲ್ತೆರಿಯೋನಲ್ಲಿ ವಾ ಸೈನ್ಸ್ನ ಕಲ್ತಿಜೇರು ವಾ ಪುಸ್ತಕನ ಓದಿದ್ದೇರು ಅನುಭವದ ಜ್ಞಾನ ಏತ್ತು ಮಣ್ಣು ಮೂಲವಾಯಿ ನಾವು ಪನ್ಪುನವು ಈ ಸಂದರ್ಭ ನಮ್ಮ ತೆರಿಯೋಡು ಬೊಕ್ಕ ಆತ್ತನೆಟ್ಟ ಇತ್ತಿನಂಚಿನ ಸೀಕ್ ಸಂಕಟಲು ಪೂರ ಪೋಯರೆ ಅವು ಆ ಕಾಲೋಡು ತಿಕ್ಕುನ ಮರ್ದು ಸುಲಭಡು ತಿಕ್ಕುನ ಮರ್ದು ಇನಿ ಜನಕ್ಲಿಗೆ ಪಾಲೆದ ಮರತ್ತ ಬಗ್ಗೆ ತಪ್ಪು ಕಲ್ಪನೆ ಪುರ ಬೈದಿಲ್ಲ ಒಂಜಿ ನಿವೇಶನ ದೆಪ್ಪುನ ಗೋಲು ಪಾಲೆದ ಮರ ಇತ್ತಂದ್ರೆ ಸುರು ಐನು ಕಡ್ಪುಲಿ ಅಂದ್ರೆ ವಾಸ್ತು ದಕ್ಕಲು ಪನ್ಪುಲಿ ಆಂಡ
ದೈವದೇವರನ್ನ ಪಲ್ಲಂಕಿನ ಮಲ್ಪೆರನೋ, ಕೊಡಿ ಮರಕ್ಕೆ ಸಂಬಂಧಪಟ್ಟದೋ, ದೊಂಪ ಪಾಡ್ರೇನೋ, ಮೂರ್ತದ ಕಂಬ ಪಾಡ್ರೇನೋ ಪೂರ ಈ ಪಾಲೆದ ಮರನೇ ಬೋಡು ಪನ್ಪುನೋ ಕ್ರಮ. ಈ ಅಯ್ಯಪ್ಪ ಸ್ವಾಮಿನ ಆರಾಧನೆಡು ಪಾಲೆದ ಮರ, ಪಾಲೆ ಕೊಂಬು, ಪಾಲೆದ ಮೆರವಣಿಗೆ ಪೂರ ನಮ್ಮ ತೂಪ ಪಾಲೆ ಪನ್ಪುನ ಶಬ್ದ ಏತು ಉರ್ದ ಪುದರೆ ಉಂಡು ಅಂಚಾದ ಪುನಗ ಈ ಪಾಲೆದ ಮರ ಬೇತೆ ಬೇತೆ ಕಾರಣಗೂ ವಿಶೇಷ. ಅವು ಭಾರಿ ನೀಳವಾದ ಉಪ್ಪುನವು, ಭಾರಿ ಗಟ್ಟಿ ಮರ ಆಯ್ತು. ಅಪ್ಪೆ ಬೇರು ತೂತಿನ ಕಲಿಜಿಗೆ ಅದು ಆಳವಾದ ಅವು ಬೊಳೆ ಉಂಡು. ಬೊಕ್ಕ ಒಂತ ವಿಸ್ತಾರವಾದ ಆಯ್ತಾ. ಒಂಜಿ ದಂಟಡು ಮೂಜೀರೆ ಬೊಕ್ಕ ಅವು ಒಟ್ಟಿಂಚ ತೂನಾಗ ಏಲೀರೆ ತೋಚುಂಡು. ಐಕ ಸಪ್ತಪರ್ಣಿ ಎಂದು ಬುದರು. ಸಪ್ತ ಪಂಡ ಏಲು, ಪರ್ಣಿ ಪಂಡ ಇರೆ ಅಂತ ಅರ್ಥ. ಏಲಿರೆ ಐಕ ಮಿಲ್ಕುಡ್ಡು ಅಂಚ ಬೇತೆ ಬೇತೆ ಇಂಗ್ಲಿಷ್ ಬುದರ್ಲ ಉಂಡು. ವೈಜ್ಞಾನಿಕವಾದ ಐಕ ಕಲ್ಪನೆಲುಂಡು. ಬೊಕ್ಕ ಈ ಮರನ ಬೇತೆ ಸಮಯಡು ಮರದ್ದು ಮಲ್ಪನು ನಮ್ಮ ಒಲ್ಲ ತುಪ್ಪುಜಿ ಆ ಸಮಯಡು ಮಾತ್ರ ದಯಪಂಡ ಅವು ಆ ಸಮಯಡು ಉಪ್ಪುನಂಚಿನ ಶೀತ ವಾತಾವರಣ ಒಂತೆ ಉಷ್ಣನ ಕನೆಯರಗೋಸ್ಕರ ಬೊಕ್ಕ ಆ ಸಮಯಡು ಸಹಜವಾದ ಸೀಕ್ ಸಂಕಟರು ಸರ್ರೋಗದಾದ ಬರ್ಪುಂಡು ಐನು ಮಾಜಾಯರಗೋಸ್ಕರ ಆ ಸಮಯಡು ಪರೋಡು ಒಂದು ಕಲ್ಪನೆ ಅತ್ತಾಂದಿನ ಬಗ್ಗೆ ಪಾತೆರೋಲಿ. ಈ ಪಾಲೆದ ಮರ್ದದ ಬಗ್ಗೆ ಇನಿ ಜನಕ್ಲಿಗೆ ಜಾಗೃತಿ ಪುಟ್ಟುದು ಬಾರಿ ಸಂತೋಷ. ಯಾನೀರು ಬೊಕ್ಕ ತುಳುವೇರು ಸಂತೋಷ ಪಡೆಯುವುದಾಯ ಗೊತ್ತುಂಡೆ. ಒಂಜಿ ಕಾಲುಡು ಮೂಢನಂಬಿಕೆ ದುಂಬುದಕ್ಲಿಗೆ ಬೇತೆ ತರ ಇಜ್ಜಿ ವೈಜ್ಞಾನಿಕವಾಯಿನ ಆಧಾರ ಇಜ್ಜಿ ಅದಾದ ಕುರುಹುದಾಂತೆ ಮಲ್ತಿನಂಚಿನ ಕಟ್ಟು ಪನ್ಪುನ ನಿರ್ಲಕ್ಷ್ಯಗೂ ಉಪೇಕ್ಷೆಗೂ ಒಳಗಾಯಿನಂಚಿನ ಈ ಪಾಲೆದ ಮರ್ದು ಇನ್ನು ಸಾರ್ವಜನಿಕ ವಿತರಣೆ ಒಂದು ಶಾಲಾ ಕಾಲೇಜುಡು ಕೊರೊಂದುಲ್ಲೇರು ಜೋಕ್ಲಿಗೆ ಮೂಲು ಬಿಡ್ಲೆ ಬೆಂಗಳೂರು ಈ ಅಮಾವಾಸ್ಯೆ ಡಾತಿನವು ಬಾರಿ ಮಲ್ಲಾ ಸಂಖ್ಯೆಡು ವಿತರಣೆ ವಿದೇಶೋಡ್ಲ ಪರೊಂದು ಐನು ಪಾಪ ಮುಲ್ತುಡ್ದಾಡೆ ಕೊನ್ನೋದು ಇತ ಬಗ್ಗೆ ಪಾಕ ಚರ್ಚೆ ಮಲ್ತಿತ್ತ ನಮ್ಮ ಮುಲ್ತುಡ್ದಾಡೆ ಕೊನ್ನು ನಾವು ಕಡೆ ಸುಜ್ಜ ಅಪಗ ಕಿತ್ತಿನ ಅಂದ ಆಪುಂಡ ಆಂಡಲ ಅವು ಮಲ್ಪೋಡು ಪನ್ಪುನ ಕಾರಣಗೋಸ್ಕರ ಅವ್ಲ ವಿತರಣೆ ಮಲ್ತೊಂದುಲ್ಲೇರು. ವೈದ್ಯ ರಂಗಲ ಈಗ ಸಮ್ಮತಿ ಕೊರ್ತುಂಡು ಕೊರೋಲಿ ಪರೋಲಿ ಪಂಡ ನಮ್ಮ ಹಿರಿಯಾಕಳು ಮಂತನ ಚಿತ್ನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಪಣ ನಮ್ಮ ಆಕಲ ಮೂಢನಂಬಿಕೆ ಮಲ್ತೊಂತೇರು ಅಥವಾ ಆಕಲಿಗೆ ಜ್ಞಾನಜ್ಞಾನ ಟೈಮ್ನಾಗ್ಲು ಮಲ್ತೇರು ಮಂತ್ಮಂಜಿ ಇತ್ತಂಜಿ ಪರಿಕಲ್ಪನೆ ತಂಜಿ ಮನಸ್ಸು ಯೋಚನೆ ನಮ್ಮಡ ಮೂಡುಂದಲ್ಲ ಅವು ನೂದೆಕ್ಕು ತಪ್ಪು ನಿಂಕ್ ಏನು ಪಂಡ ಅಕ್ಲು ಮಣ್ಣು ಬುಳೆಪುನಂಚಿತ್ನ ಪ್ರತಿಯೊಂದು ಸಸ್ಯವರ್ಗಡ್ಲ ಮರ್ದನ ತುಯಿನಕ್ಲು ಅಕ್ಲಿಗೆ ಪ್ರಕೃತಿದ ದಿಂಜ ಕೈತರದ ಒಡನಾಟ ಇಡ್ತು ನೋಟ ಮಾತ್ರ ಸಮಯ ಪನೊಂದಿರು ಒಂಜಿ ಪೆಲಕಾಯಿನ ಸೆಟ್ಟದು ತುಂಡ ಪರಂದುದಿನ ಪಂತೇರು ಒಂಜಿ ಬೊಂಡನು ಪನ್ಪೇರು ಒಂಜಿ ಕಾಯಿ ವಾ ಸಮಯಡು ಪರಂದುನು ಎಂಚ ಪರಂದುನು ಪ್ರತಿಯೊಂಜೆಲ್ಲ ಪನ್ಪೇರು ಇನ್ನಿತ ಅಕ್ಲಿಗೆ ಲ್ಯಾಬ್ಗೆ ಪೊಂಡ ನಾವು ಪನಿಯರ ಸಾಧ್ಯ ಪನ್ನ ಇಂಕೊಂಚ ನೆನಪ ಅಂದ ಪಂಡ ನಮ್ಮ ನೀರ್ದು ಉಪ್ಪುನಲ್ಲ ಆತೆ ತಂಜಿ ಜಾಗ ನೀರು ತೋಡು ಕಂಪ್ಯೂಟರೈಸ್ಡ್ ಆತಂಡು ಎಂಕ್ಲ ಇಲ್ಲದಾಗ ಕೈತಲ ಮಾಡಿ ನೀರು ತೋದು ಕಂಪ್ಯೂಟರೈಸ್ಡ್ ಆದ ಬತ್ತ ಕಂಪ್ಯೂಟರ್ ತುಯ್ಯರು ಜಾತಕ ಕಂಪ್ಯೂಟರ್ ಮಾತ ಕಂಪ್ಯೂಟರ್ ತುಯ್ಯರು ಒಂದು ಬೋರೆ ಪೊಟ್ಟ ಅದು ಬೋಂಡು ಆಮೇಲೆ ಬೇತ ಒಂದ್ ಜನ ನಮ್ಮ ಸಾಂಪ್ರದಾಯಿಕ ತುಪ್ಪನವ್ರು ಬತ್ತೇರು ಅವಳು ನೀರು ತುಯ್ಯರು ಆ ಜಾಗ ಮೂಜರೆಂಚಿ ಬೋರು ನೀರು ತಂತ್ರಜ್ಞಾನ ಪೊಟ್ಟ ಏನೋ ಸುದ್ದಿ ಆತೀಚಿ ಅವೇ ಸಾಂಪ್ರದಾಯಿಕತೆ ತೂಪುನ ಮಂಜಿ ವೇಳೆ ಪೊಟ್ಟಾದಿತ್ತಂದ್ರ ಸುದ್ದಿ ಆತು ಮೂಢನಂಬಿಕೆ ಮೌಢ್ಯ ಇನ್ನು ಜನರಿಗೆ ಅಜ್ಞಾನ ಅಡಿದಿಲ್ಲ ಇಂಚರ ಪೂರ ಹೇಳಿಕೆಲು ಬೈತು ಪೂರ ಬರ್ಪುಂಡು ಅನ್ನ ನಮ್ಮ ಟೆಕ್ನಾಲಜಿನ ದೂರನಾಗ್ಲಿ ಎಲ್ಲ ಜೀರ್ ಹೌದಾದಲ್ಲ ಮಿಸ್ಟೇಕ್ ಎಲ್ಲಿ ಮಿಸ್ಟೇಕ್ ಇಡವ ಅದು ಪಂಚ ಅದು ಅವೆಲ್ಲಕ್ಕನೆ ನಮ್ಮ ಒಂದು ಪಾತ್ರಲಕ್ಕನೆ ಆಟಿ ತಿಂಗಳು ಸೈತಿನಕ್ಲ ತಿಂಗಳು ಒಂದು ಮನ್ಪೇರು ಈ ಬಗ್ಗೆ ಪನ್ಪುಂದ್ರೆ ಆಟಿ ತಿಂಗಳು ಅದು ಪುಂಡು ಹೆಚ್ಚಿನಕ್ಲಿಗೆ ನಮ್ಮ ತೀರ್ಬೋಯಿನಕ್ಲಿಗೆ ಪೂರ ಬಲಸು ನಚ್ಚಿದ್ನ ಒಂದು ಕ್ರಮಕ್ಕಳು ಪೂರ ಮಲ್ತೊಂದು ಬರ್ಪುಂಡು ಇನ್ನೆತ್ತ ಬಗ್ಗೆ ಪಾತ್ರ ಒಂಜಿ ಅನ್ನು ಸ್ಪಷ್ಟವಾಯಿನ ಒಂಜಿ ಹೇಳಿಕೆ ಕೊರ್ಪೆ ಸೈತಿ ಬೊಕ್ಕ ತುಳುವೆರೆಗೆ ಅಕ್ಕರ ಕುಟುಂಬದ ಪಿದಯತ್ತು ಐಕೆ ನಮ್ಮ ಉತ್ತರ ಕ್ರಿಯೆದಾನಿ ಉಲೈಲೆಪ್ಪುನಿ ಪಂಡ ಎಂಕಲ ಪಿತ್ತರ್ನಕಲಿ ಎಂಕಲ್ ಒಟ್ಟಿಗೆನೆ ಉಳ್ಳೇರು ಅಂಚಾದ ಎಂಕಲ್ ಒಂಜಿ ಕೋರ್ದ ಕಜಿಪು ಮಲ್ತಿನಲ್ಲ ಸುರು ಮಿತ್ತು ತಡ್ಡೆಡು ದೀಪುನುಂಡು ಒಂಜಿ ಪೆಲಕಾಯಿ ಕನ್ನಡಲ ದೀಪೇರು ನಾನು ಒಂಜಿ ಎಡ್ಡೆ ಕಜಿಪು ಇಂದು ಓಡೆ ಮುಟ್ಟ ಪಂಡ ಇಲ್ಲ ಒಂಜಿ ಬಂಗಾರ ಕನ್ನಡಲ ಹೊರ ದೀಕ ಅಂತ ಅನಿಸುಂಡು ನಮ್ಮ ಒಟ್ಟಿಗೆ ಉಪ್ಪು ನಕಲಿ ಈ ನಮ್ಮೊಟ್ಟಿಗೆ ಉಪ್ಪು ನಕ್ಲೆಗೆ ಮಾನಾಯರೆ ಕೊರಿಯರೆ ಇಂಚಿನ ನಿರ್ದಿಷ್ಟವಾದ ಸಮಯ ಬೋಡು ಒಂದು ಇಚ್ಚಿ ಭಾರಿ ವೈಜ್ಞಾನಿಕವಾದ ಆಲೋಚನೆ ಮಲ್ತದ ಪನ್ಪುನಾಂಡ ನಮಗೆ ದೇವರಿಗೆ ಆರಾಧನೆ ಮಲ್ಪೆರೆ ಅವಕಾಶ ಇಜ್ಜಂದಿನ ಪೊರ್ತುಡು ನಮ್ಮ ಹಿರಿಯಕ್ಲೇನ ನೆಂಪು ಮಲ್ಪೆರೆ ಅವಳ ಅವಕಾಶ ಅಂಟು ಒಂಜಿ
ఒక ಒಂಜಿ ಜನಪದ ಕಲ್ಪನೆಡು ಪನ್ಪುನಾಂಡ ಗಟ್ಟಗ್ ಪೋಯಿನಂಚಿನ ಇಜಿನ ಮೇಲೋಕಗು ಪೋಯಿನಂಚಿನ ದೈವ ದೇವಿಯರು ಮೂರು ಪಿತೃಲೆಗ ಅವಕಾಶ ಕೊರಿಯರು ಅಪಗ ನಮ್ಮ ಇಲ್ಲದ ಸಂದಿನಕ್ಲೆ ಒಂಜಿ ಗೌರವನು ಕೊರ್ಪುನಂಚಿನ ಕಲ್ಪನೆಲು ಬತ್ತಂಡು ಅವು ಆಟಿದ ಅಮಾಸೆಡು ಇಜಿನ ಆಟಿದ ಒಂಜಿ ಅಕ್ಲೆಗೆ ಎಣ್ಣಿನ ದಿನೊಟ್ಟು ಒಂಜಿ ಆತು ಇರೆಟ್ಟು ಬಲಸದು ಐಕ್ ಮಾನ ಕೊರದು ದುಂಬುದಕ್ಕಿನ ಆಶೀರ್ವಾದನು ಗೆತ್ತೊಂಡು ಇನ್ನೀ ನಮ್ಮಡ ಗೊಂದಲ ಉಂಡು ನಮ್ಮ ಉತ್ತರ ಕ್ರಿಯೆ ಬೊಜ್ಜದಾನಿ ಸಾವು ಕರಿಪುನಾನಿ ಕಾಂಡ ಬೋದು ಪಿಂಡ ಬುಡ್ದು ಅಕ್ಲೇನು ಮಿತ್ತ ಕಡಪುಡ್ದು ಬಯ್ಯ ಪಿರಲೆ ಒಯ್ನು ಪತ್ತೋಡು ಒಯ್ನು ಗೆನ್ಪೋಡು ಎಲ್ಲೇ ಒಂಜಿ ಕಾಲೇಜದ ವಿದ್ಯಾರ್ಥಿ ಬತ್ತದಿಂದ ಪ್ರಶ್ನೆ ಮಂತದ ಸಾವುದಿಲ್ಲಡೇ ಕೇಂಡ ನಮ್ಮ ನಿರುತ್ತರಪ್ಪ ಉತ್ತರ ಕೊರ್ಪುನಂಚಿತ್ತಂಜಿ ನಮ್ಮಡ ಉತ್ತರ ಇಜ್ಜೆ ಪಂಡಿತವೇ ನಮ್ಮ ತುಳುವೇರು ಏತೊಂಜಿ ಕಲ್ಪನೆ ಇದು ಒಂಜಿ ಪರಿಕಲ್ಪನೆ ಇತ್ತನ ಪಂಡ ಇತ್ತ ನಮ್ಮ ತೀರು ಪೋಯಿನಂಚಿದ್ನಕ್ಲು ನಮ್ಮೊಟ್ಟಿಗೆನೆ ಉಪ್ಪೋಡು ನಮ್ಮೊಟ್ಟಿಗೆ ಎತ್ತದ ನಮ್ಮ ಬುಕ್ಕದ ನಮ್ಮ ತಲೆಮಾರು ಹೆಂಚಿನ ಅಕ್ಲೇನ ಕಾತೊಂದು ಬರೋಡು ಪಂಚಿತ್ತಂಜಿ ಸೈತಿನಕ್ಲು ಈ ನೆಗೆಟಿವ್ ಎನರ್ಜಿ ಆಪುನು ತುಳುವೇರ ಪ್ರಕಾರ ಗೊತ್ತಿಜ್ಜಿ ಪಂಡ ಈ ಮೋಹಿನಿ ಪಿಶಾಚಿ ಪ್ರೇತ ನನದಾದ ಪೂರ ವೆರೈಟೀಸ್ ಆಫ್ ಭೂತಾಸ್ ಉಂಡತ್ತೆ ಅವು ಅವು ಪೂರ ಕನ್ನಡ ಕಲ್ಪನೆ ಉಂಡು ವಿದೇಶ ಕಲ್ಪನೆ ಉಂಡು ಅಂಚ ತಗೊಂಡ ವಿದೇಶಡೆ ಭೂತ ಬಂಗ್ಲೆ ಜಾಸ್ತಿ ಆಂಡ ತುಳುವೆರಡು ಪುನಿ ಒಂಜೆ ಕುಲೆ ಈ ಕುಲೆ ಪನ್ಪುನವು ದಿಂಜ ಪೋಡಿಗಟ್ಟವನ ಹೊತ್ತು ನಮ್ಮ ಒಟ್ಟಿಗೆ ಒಪ್ಪುನವು ನಮ್ಮ ದಿಂಜ ಪೋಡಿಗಟ್ಟವಡಿತನ ಬಾಲೆಗೆ ತೋಜುನ ಗೊಂಗ ಅಂಡವು ಕುಲೆ ಆಪನ ಪೋಡಿಗಟ್ಟವಜು ಕುಲೆ ನಮ್ಮೊಟ್ಟಿಗೆ ಉಪ್ಪುನ ಈ ಕಾಲೆ ಕೊಲೆ ಕಲಿಪುನ ಪುರ ಉಂಡು ಅಂಚಾದ ಕುಲೆತ ಕಲ್ಪನೆವು ಅವು ನೆಗೆಟಿವ್ ಅತ್ತವು ಪಾಸಿಟಿವ್ ಪಂಡ ಆರಾಧನಾ ಯೋಗ್ಯವಾಯಿನವು ಗೌರವಾನ್ವಿತವಾಯಿನ ಪರಿಕಲ್ಪನೆ ಆ ಕುಲೆಕ್ ಬೇತೆ ಬೇತೆ ಕಾಲೋಡು ನಮ್ಮ ಗೌರವ ಮಲ್ತೊಂದು ಬೈದ ಸೈತಿನಕ್ಲೆ ಒಂಜಿ ಅರ್ಪಣೆ ಮಲ್ತೊಂದು ಬೈದ ಅಂಚಾದ ಹಿರಿಯಕ್ಕಲು ನಮ್ಮೊಟ್ಟಿಗೆ ಎತ್ತದು ನಮ್ಮ ನನದುಂಬುದ ಪೀಳಿಗೆನು ಒಂಜಿ ಆಶೀರ್ವಾದ ಪೂರ್ವಕವಾದ ಪೋಷಣೆ ಮಲ್ಪೇರು ಪನ್ಪುನ ಕಲ್ಪನೆವು ಐತೆ ಅವೇ ನಮ್ಮ ಒಂದು ತುಳುನಾಡದ ಸಂಸ್ಕೃತಿ ಐತೆ ಬಾಕಿದ ಸಂಸ್ಕೃತಿಗೆ ಸೇರ್ದು ಇತ್ತವು ರಡ್ಡು ನೆಟ್ಟು ರಡ್ಡು ಸಾಧ್ಯ ಅದು ಪೋನುಂಡು ನನಾತ ಬರ್ಪಣಂಚಿತ್ನ ಐತೆ ತುಳು ಸಂಘಟನೆಗಳು ಸುಮಾರು ಸಂಘಟನೆಗಳು ಬರಂದಿಲ್ಲ ಅಂಚಿನಾಕ್ಲು ಪೂರ ಒಂಜಿ ಅಡ್ಡೆ ವಿಚಾರನ ಪತ್ತೊಂದು ಇಂಚಿತ್ನ ಪೂರ ಸಂಗತಿನ ನನಾತ್ ಜನಕ್ಲಿಗೆ ಎತ್ತವನಂಚಿತ್ನ ಕಾರ್ಯ ಮಾಡ್ತಂದ ಖಂಡಿತವಾಗ್ಲ ದುಂಬು ದಿನಟ್ಟು ನಮಕ್ ತುಳು ಮೂಲ ಪದ್ಧತಿ ದಾದಿತ್ತು ಅವು ಕೂಡ ನಮ್ಮ ತುಳು ಸಂಸ್ಕೃತಿಗೆ ಸೇರ್ನಂಚಿತ್ನ ಕಾಲೆಲ್ಲ ಬರುವುದು ಮಾಡ್ಕೊಂಡಿ ನಂಬಿಕೆ ಬರೋದುಂಡು ಒಟ್ಟಿಗೆ ಒಂಜಿ ಇತ್ತೆ ಇತ್ತೆ ಕಾಲು ತಕ್ಕ ಬಾಯಿ ನಂಚಿನ ಒಂಜಿ ಪಾತ್ರ ಮೂಲ್ಯನು ಪನ್ನೀರ್ ಇಷ್ಟಪಡೆಪೆ ಈ ಮೂಲ ಪದ್ಧತಿದ ಅನ್ವೇಷಣೆದಿಂದೆಟ್ಟು ನಮ್ಮೊಳಗೆ ಸಂಘರ್ಷ ಮಲ್ಪುನೈತ ಬಗ್ಗೆ ಇಂಕ ಅಸಮಾಧಾನ ಉಂಡು ಪಂಡ ಅಪ್ಪಟ ತುಳುತನ ಅಪ್ಪಟ ತುಳುವ ಕ್ರಮ ಒತ್ತನು ಯಾನುಲ ಐಕ್ ಮಲ್ಲ ಮಾನಾದಿಗೆ ಕೊರ್ಪುನೆ ಅಂಚ ಬಂದು ಐಕ್ ಬೇತೆ ಬೇತೆ ಬಾಹ್ಯ ಪ್ರಭಾವಡ್ದವು ಬದಲಾತನು ಒತ್ತನು ಅವು ಕಾಲ ಸಹಜ ನಮ್ಮ ಏತೋಸಲ ನಮ್ಮ ಬುಡ್ದು ಗುರ್ತಿನ ಔದಾರ್ಯ ಎಲ್ಲ ಕಾರಣ ಆ ದೌರ್ಬಲ್ಯ ನಮ್ಮಡಲ ಉಂಡು ಏತೋಸಲ ಮೂಲ ಪದ್ಧತಿದ ಬಗ್ಗೆ ವಿಶ್ವಾಸ ಕಳೆಯಿಂದ ನಮ್ಮ ಬೇತೆ ಬೇತೆ ಕಾರಣವು ನಮ್ಮ ಕುಡೊಂಜಿ ಪದ್ಧತಿ ದಡೆ ಪೋತ ಇನಿ ಆ ವಿವೇಕ ಪುಟ್ಟೊಂದು ಅಂಚ ಬಂದು ಕುಡೊಂಜಿ ಪದ್ಧತಿ ಪೊಳ್ಳು ಸುಳ್ಳು ಪನ್ಪುನ ತೀರ್ಮಾನ ಯಾಪ ಪನಿಯರ ಬಲ್ಲಿ ಇಂದು ಇತ್ತೆದ ದಿನೊಟ್ಟು ಅವು ಸೃಷ್ಟಿ ಪುರಾಣದ ಪತ್ತದು ಇನಿ ಮುಟ್ಟಲ ಚರ್ಚೆಗೆ ಕಾರಣ ಆತನು ನಮ್ಮಕ್ಲೇನೆ ವಿಭಜನೆ ಮಲ್ತದನು ಇಂದು ಭಾರಿ ಒಂಜಿ ಪೋಡಿಗೆ ಗಟ್ಟಾವನಂಚಿನ ಬುಳಚಿಲ್ ನಮ್ಮ ಸಂಸ್ಕಾರ ತೆಂಚನ ಮತ್ತೆ ಸಂಸ್ಕಾರ ನಮ್ಮ ದೆತ್ತೊಂದು ಪೋಂದುಲ್ಲನ ಐಕೊಂಜಿ ಧಕ್ಕೆ ಪಂಡ ಬುಕ್ಕರಿನ ಸಂಸ್ಕೃತಿಗೆ ಒಂಜಿ ಧಕ್ಕೆ ಬರಂದೆ ನಮ್ಮ ಮೂಲ ಸಂಸ್ಕೃತಿನ ಒರಿಪುಣಂಚಿತ್ನ ತಿರ್ಲದಾಂತಿನ ವತ್ತು ಐಟುಲ ದಿಂಜ ಅಧ್ಯಯನ ಯೋಗ್ಯమైన ವಿಚಾರಗಳು అయినా ఒరిపాణంచిత్న బుళిపాణంచిత్న కార్యాలు ನಾವು ಐತೊಟ್ಟೊಟ್ಟುಗು ನಮಕ ಒಂಜಿ ಅರ್ಥಡೆ ಒಂಜೇ ಪಾತ್ರಡೆ ಪನ್ಪುನಾಂಡ ರಡ್ಡೆಲು ಸೇರಾಯನ ಒಂಜಿ ಸಮನ್ವಯ ದೃಷ್ಟಿ ಅವು ಇತ್ತದ ಕಾಲದ ಅಗತ್ಯ ಈ ಕನ್ನಡ ಮಲ್ಪನೆ ಹಾಲು ಜೇನು ಅಂಚ ಬಿರಣ್ಣ ಮಾತ್ರ ರುಚಿ ಜಾಸ್ತಿ ತುಲೆ ನಮ್ಮ ಒಂದು ಹಿರಿಯರ್ ನಕ್ಲ ನಮ್ಮಂಜಿ ಕಟ್ಟನ ಪತ್ರ ಬತ್ತ ಈ ಆಟಿ ಸಮಯ ಹೊಸ ಮದಿಮಾಯನಕ್ಲೇನು ಮದಿಮಾಲಿನ ಅಪ್ಪೆಲ್ಲಾಗಲಿ ಮರ್ಪನಂಚಿತ್ತಂಜಿ ಕ್ರಮ ಉಂಡು ಆಟಿಕುಲ್ ನಂಜಿ ಕ್ರಮ ಉಂಡು ಆ ಬಗ್ಗೆ ಪಾತಿರ್ನಂದ ಆಟಿಕುಲ್ಲುನಿ ಇದಕ್ಕೆಲ್ಲ ಕಾರಣ ನಮ್ಮ ಕಡೆ ಪಂಡಿನ ಪ್ರಕಾರ ಇಲ್ಲಡು ಉಪ್ಪುನ ಜದ್ರದ ಸ್ಥಿತಿ ಇಲ್ಲಡು ಹೊಸ ಮದಿಮಾಲು ಬತ್ತಿನಾಲು ಇಲ್ಲಡು ಆಟಿದ ಪೊರ್ತುಡು ಆಪುನ ತಿನಿಯರ ತತ್ವಾರದ ಸ್ಥಿತಿನ ತೂದು ಎನ್ನ ಕಂಡನೇನು ಇಲ್ಲು ಅಪ್ಪೆದ ಆಂತಿನ ಇಲ್ಲು ಅಪ್ಪೆನು ಎಣ್ಣೊಂದು ಉಪ್ಪುನಂಚಿನ ಇಲ್ಲಡು ಇಂಚಿನ ಸ್ಥಿತಿ ಬನ್ನಗಾಲು ಪೋಡು ಇನ ಪೊಡ್ಚಿ ಈ ಸಮಯೋಡು ಅಲೆಗೆ ಅಪ್ಪೆನ ಆಶ್ರಯ ಬೋಡು ಆ ಕಾರಣಗೋಸ್ಕರ ಅಡೆಗೆ ಪೋವಾಡಿಗೆ ಪನ್ಪುನ ಒಂಜಿ ಕಲ್ಪನೆ ತನೊಂಜಿ ತುಲೆ ಇಂದು ಬಾರಿ ಕುತೂಹಲದ ಅವಳು ಯಾಪ ತಮೇರಿಗೆ ಪೋಂಡಲ ಈ ಅಪ್ಪೆ ಬೆನ್ನಿದ ಬೇಲೆಡು ಉಪ್ಪಾಲ್ ಬೇಜಿ ಉಪ್ಪಾಲ್
ಆ ಪೊರ್ತುಡು ಒಂಜಿ ಪೊರ್ತು ತನ್ನ ಖಂಡನೆ ಬೇನೆ ಬೇಸರು ಅಲ್ತ ಸ್ಥಿತಿ ಗತಿನ ಪನಿಯರೆ ಸಾಧ್ಯ ಪೂಜಿ ಈ ಸಮಯಡು ಬೆನ್ನಿ ಇಜ್ಜಾಂದೆ ಪಿದೈ ಪೋಯರಾವಂದೆ ಅಲ್ಲೊಂತ ಪುರುಸೊತ್ತುಡು ಉಪ್ಪಲ್ ఒక మల్ల మట్టದ ಅಟೀಲ್ ದರ ವ್ಯವಸ್ಥೆಯಲ್ಲಿ ಉಪ್ಪುಜಿ ಇಲ್ಲಡೆ ಬಿನ್ನೇರಿಚಿ ಅಂಚಾದು ಪೋದು ಅಪ್ಪೆನೊಟ್ಟಿಗೆ ಒಂದು ಜಿಂಜ ಆಪ್ತವಾಯಿನ ಬೆರೆತು ದುಪ್ಪರೆ ಸಾಧ್ಯ ಆಪುಡು ತಂದೆ ವೈಜ್ಞಾನಿಕವಾಯಿನ ಒಂಜಿ ಕಾರಣ ಅವು ಭಾರಿ ಅಗತ್ಯವಾಯಿನವು ಹೊಸ ಕೊಡಿಪು ಕೊಡಿಪೆರ ಬಲ್ಲಿ ಹೊಸ ಬಿತ್ತು ಬೂರ್ಯರ ಬಲ್ಲಿ ಪಂಡ ಆಟಿ ವಿಪರೀತವಾಯಿನಂಚಿನ ಬರ್ಸದ ಪೊರ್ತು ಅವು ಮೈಚಲಿತ ಪೊರ್ತು ದೈಹಿಕವಾಯಿನಂಚಿನ ವಿಚಲಿತ ಮನೋಭಾವಲು ಬರ್ಪುಂಡು ಇಜಿನ ಸಂತಾನಪೇಕ್ಷದ ಕಾಲವು ಭೋಗಾಪೇಕ್ಷದ ಕಾಲವು ಬೊಕ ಇಲ್ಲದುಲೇ ಇರುವೆ ರೂಪು ನಡೆದವರ ಭೋಗ ಪನ್ಪುನವು ಮಿತಿ ಮೀರುಂಡು ಈ ಸಮಯಡು ಅಕಸ್ಮಾತ್ ಅಕಲ್ನ ಉಲೈಡು ಹೊಸ ಬಿತ್ತು ಆಂಡ ಪೊಣ್ಣಾಣು ಸೇರ್ಲ ಅವು ಒರಂಬ ತಿಂಗೋಲು ಕರಿದು ಅವೊಂಜಿ ಹಂತಗು ಇಜಿನ ಅವೊಂಜಿ ಲೋಕದ ಬಳುಪು ತೂಪುನ ಹಂತಗು ಬರ್ಪುನಿ ಮಾಯಿಡ್ ಈ ಮಾಯಿ ಅರೆಗಾಲದ ಪೊರ್ತುಡು ಅಕಸ್ಮಾತ್ ಒಂಜಿ ಹೊಸ ಬುಳೆ ಆಂಡ ಪಂಡ ಪೊಣ್ಣು ಪೆದ್ದುನ ಆಯ್ತ ನಿಭಾವಣೆ ಕಷ್ಟ ಐಕ್ ಈ ತುಲೆ ಏತು ಮಾಯಿ ಮುಟ್ಟದ ಒಂಜಿ ಲೆಕ್ಕಾಚಾರನು ದೀವೊಂದು ಆ ಒರಂಬ ತಿಂಗೋಲು ಇಂಚಾಂಡ ಇಂಚಾಪುಂಡು ಐಕ ತುಲೆ ಭವಿಷ್ಯತ್ತದ ಕಾಲಜ್ಞಾನ ಪಂಡವೇ ಭವಿಷ್ಯತ್ತದ ಬಗ್ಗೆ ಆಲೋಚನೆ ಇತ್ತು ನಮ್ಮ ತುಳುವೆರೆಗೆ ಅಂಚಾದ ಈ ಕಾರಣಗೋಸ್ಕರ ಅಕ್ಲೇನಂತ ದೂರ ಮಲ್ತದ್ದು ಐಡ್ದ ಬಕ್ಕ ಸಂತಾನದ ಮೇಲೆ ಮುಂದುವರಿಯಡು ಎಂದು ಕಲ್ಪನೆ ಆ ಕಲ್ಪನೆ ಪೊಲ್ಲ ನೀವು ಆಲೋಚನೆ ಏತ್ ಇತ್ತನ ಪಂಡ ಅವು ಒಂಜಿ ಅಕ್ಲೆ ಇತ್ತಿನ ಜ್ಞಾನ ಇತ್ತ ನಮ ಕಂಚಿತ್ ಒಂಜಿ ಯೋಚನೆ ಬರಂದು ಇನ್ನು ಬಾರಿ ಚಲ್ಲು ಮಲ್ತ ಪಾತೆರೊಂದುಲ್ಲ ಅಂಚೆಗೆ ಇಂಚೆಗೆ ಎಂದು ಒಳ ಅರ್ಥ ಇಜ್ಜಂದೆ ವಾ ಈ ರೆಕಡ್ ಪಂಡಿನ ಪಾತೆರವು ಹಿರಿಯಕ್ಕಲು ವಿನಾಕಾರಣ ದಾಲ ಮಲ್ತಿ ಒಂಜಿ ವೇಳೆ ವಿನಾಕಾರಣ ಮಲ್ತಿತ್ತು ನಾವು ಈತ ಕಾಲ ಮುಟ್ಟ ದುಂಬರಿದು ಬರ್ಪುಚ್ಚಿ ಕಾರಣದಂತೆ ಅವು ಆ ತಲೆಮಾರು ಕಾರಿನ ಪೊಟ್ಟಾದ ಪೋಪುಂಡು ಅವೆಲ್ಲಕನೆ ನಮಕ್ ಆಟಿದ ಮುಂದು ಕಗಂದು ಪೂರ ಪಣದು ಬತ್ತ ನಮ್ಮ ಮದ್ಮೆದ ಅದುಪ್ಪು ಹಿರಿಯಕ್ಕಳನ ಅದುಪ್ಪು ಮಾತ ಪಂಡ ನಮ್ಮ ಇತ್ತದ ಒಂಜಿ ಜವನ ಇತ್ತ ಒಂಜಿ ಈ ಒಂಜಿ ಕಾಲಘಟ್ಟಾಡು ಆಟಿಡ್ ಒಂಜಿ ದಿನ ಪಂಚಿತ್ನ ಒಂಜಿ ಕಾರ್ಯಕ್ರಮ ಪ್ರತಿ ಒಂಜಿ ಊರುಡ್ಲ ನಮ್ಮ ಊರುಡ್ಲ ಮಲ್ಪೀರು ನಮ್ಮ ಐಕೆ ಪೋಪ ಈ ಒಂಜಿ ಸಂದರ್ಭ ಮಾತಲ ವೆರೈಟಿ ವೆಜಿಟೇರಿಯನ್ ನಮಕ್ ಬಳಸ ದಿದುಪ್ಪೇರು ನಾನ್ ವೆಜಿಟೇರಿಯನ್ ಆಯ್ತಾ ಅವಳ ಪನ್ನಡ ಅಪ್ರಾಜಿ ತಜನ್ಕ ಅದುಪ್ಪು ಪೂಂಬೆ ಅದುಪ್ಪು ಬೊಕ್ಕ ತಿಮರದ ಚಟ್ನಿ ಅದುಪ್ಪು ಅಂಚಿನ ಈ ಒಂಜಿ ಟೈಮ್ ಮುಡ್ತಿಕ್ ಅಂಚಿನ ಪ್ರತಿ ಒಂಜಿ ಸೊಪ್ಪು ತರಕಾರಿದಲ್ಲ ಅಡಿಗೆ ಮಲ್ತು ದಿದುಪ್ಪೇರು ದುಂಬುದಕ್ಲು ನೇನು ಈ ಒಂಜಿ ತೆನಸಿನ ಪುರ ಮಲ್ತು ತಿನ್ನೊಂತುಂದ ದಾಯಿಂದ ಪಂಡದು ಇತ್ತ ಜನತೆ ಗೊತ್ತುಜಿ ನಮ್ಮ ಇತ್ತದ ಆಟಿ ಪಂಡ ಈ ಮಾತೆರೆಲ್ಲ ಗೊತ್ತುಪ್ಪುನಿ ಆಟಿಡು ಒಂಜಿ ದಿನದ ಕಾರ್ಯಕ್ರಮ ಮಲ್ಪುನಿ ಕೆಸಡು ಒಂಜಿ ದಿನದ ಕಾರ್ಯಕ್ರಮ ಮಲ್ತದ ಆ ಆಟಿನ ನಮ್ಮ ಸೆಲೆಬ್ರೇಷನ್ ಮಲ್ಪುನಿ ಈ ಬಗ್ಗೆ ನಾವು ಪನ್ಪುಂದಂಡ ಶಾಲೆದ ಬಾಲೆ ಅಪ್ಪನ ಸೆರಗರು ಒಯ್ತದ ಪನ್ಪುಂಡಿ ಅಮ್ಮಮ್ಮ ಆಟಿ ಆಪ ಬರ್ಪುಂಡು ದಯಾ ಬಾಲೆ ಅಂಚಕೇನು ಗೊತ್ತುಂಡೆ ಆಟಿದೊಂಜಿ ದಿನ ಅತ್ತು ಗೌಚಿ ಬಾಕಿ ವಾಪರ್ ಬಲ್ಲ ಬಾಲೆಕೇನುಚಿ ಇಡೀ ಓಡೆ ಮುಟ್ಟ ಪಂಡ ಒಂಜಿ ಆಟಿಡೊಂಜಿ ದಿನಕ್ಕೂ ಪೋದು ಬತ್ತಿನ ಬಾಲೆ ಇಲ್ಲಡಿ ಹೆಣ್ಣು ಚಾನ್ಸ್ ಮಾರ್ರೆ ಚಾನ್ಸ್ ದುಂಬು ಆಟಿಡು ಎತ್ತು ಪೂರ ವೆರೈಟಿ ಫುಡ್ ಮಂತೊಂದು ಇತ್ತೇರು ಅಪಂಡ ದುಂಬುದಕ್ಲಿಗೆ ಎತ್ತು ಅನುಕೂಲ ಇತ್ತನತ್ತೆ ಇಂದು ದಾದ ಸಂದೇಶ ಅಂಚಿ ದಾಟ ಹೊಡಿತಂದ್ರೆ ಸರಿ ವ್ಯತಿರಿಕ್ತ ಇಂದು ದಾಲ ದಾಂತಿನ ಸ್ಥಿತಿ ಇತ್ತು ಪನೋಡಿತ್ತು ಸರಿ ವ್ಯತಿರಿಕ್ತ ಆಂಡ ಏನು ಈಗ ವಿರೋಧ ಮಲ್ಪುಜಿ ಖಂಡಿತವಾದ್ರೆ ಇನ್ನು ಯಾನ್ ಯಾಕಡು ಏನ ಪೀಠಿಕೆದ ಬಾಗಡು ಪಂಡಿನ ಪ್ರಕಾರನ ಒಂತೆ ಜನಮಾನಸ ಗೆತ್ತುದಿನಿ ಇಂಚಿನ ಕಾರ್ಯಕ್ರಮ ಮಾಡಿದ ಅವರ ಬೊಕ್ಕ ಇಂದು ತುಳುವೇರ್ನ ಐಕ್ಯತೆಗೆ ಕಾರಣ ಅಂಡು ಹೊಸ ಆಲೋಚನೆಗೆ ಕಾರಣ ಅಂಡು ಹೊಸ ಪ್ರತಿಭೆಲೆಗೆ ಕಾರಣ ಅಂಡು ಆ ಒಂಜಿ ತುಳುನಾಡದ ಕೊಡಿ ಹಿಡಿಟ್ಟು ಜನಕಲು ಸೇರಿಯರೆ ಬಹುಶಃ ವರ್ಷ ಒಂಜಿ ತುಳು ಕಾರ್ಯಕ್ರಮ ನಮ್ಮ ಮಲ್ಪು ಅಂದು ಕೆಲವು ಸಂಘಟನೆ ಪನ್ಪುರಂಡ ವಾಟಿಡ್ ಒಂಜಿ ದಿನ ಮಾತ್ರ ಅಂಚದು ನಮ್ಮ ನಿಖಲು ಮಲ್ಪೊಡ್ಚಿ ಇಂದು ಪಂಡ ತುಳು ತನ್ನಡದ ದೂರ ಪೋಪೇರು ಪಾಪ ಶಾಪ ಅಂಚಾದು ಈ ಆಟಿಡೊಂಜಿ ದಿನ ಆಟಿಡು ಒಂಜೇ ದಿನ ಅರ್ಥ ನಮ್ಮ ಜನಕರ ತಪ್ಪು ಎಣ್ಣದೇರು ಒಂಜಿ ದಿನ ಕರಿಪೋಡು ಒಂದು ಅದು ಪೋತುಂಡು ಸಂಪ್ರದಾಯ ಎಷ್ಟೋ ವರ್ಷದ್ದು ಮಲ್ತೊಂದು ಬರ್ಪುನಕಲ್ಲ ಒಳ್ಳೆಯರು ಆಟಿಡೊಂಜಿ ದಿನ ಪಂಡದು ಬೇತೆ ದಾಲ ಮಲ್ಪಂದೆ ಫುಡ್ಡುಗೂ ಮಾತ್ರ ವಿಶೇಷ ಆಕರ್ಷಣೆ ಕೊರದು ಐಕೆ ಜಾಸ್ತಿ ಸಮಯ ಕೊರದು ಪತ್ತಿಲ್ಲದ ಒಂಜೇ ಕಡೆ ತಿನ್ನರು ತಿಕ್ಕೊಂಡು ಬರ್ಪುನ ಆಶೆಯನ್ನು ದೀವೊಂದು ಮಲ್ಪುಯರು ಅಂಡ ಒಂಜಿ ಸಾಂಸ್ಕೃತಿಕವಾದ ನೆಪಲು ಬೋಡುಗೆ ಜನಕನ ಆಚರಣೆಗೆ ಇನ್ನೊಂದು ನೆಪ ಆಪುಂಡು ಆಂಡ ನಮ್ಮ ಆ ಕಾರ್ಯಕ್ರಮ ದಾಟಿ ಸಾವುಡುದಾದ ಪಂಡ ಇಂದು ಪೂರ ಇತ್ತುನು ಸರಿ ಅಂಡ ನೆಟ್ ಒಂಜೊಂಜಿ ಇಲ್ಲಡುಲ ಆತು ಇತ್ತುನಿಂದ ಅರ್ಥ ಅತ್ತು ಒಂಜೊಂಜಿ ವಸ್ತುಲು ಆ ಕಾಲಾಗ ತಿಕ್ಕೊಂದಿತ್ತು
ಬೊಕ್ಕ ಆ ಕಾಲಗ ಅಗತ್ಯಲ ಇತ್ತಿಲ್ಲ ಇತ ಮಂಜಲ್ದಿರತ ಅಡ್ಡೆ ಮಲ್ಪ ನಾಗರ ಪಂಚಮಿ ಸಾಮಾನ್ಯವಾದ ಅವೇ ಪುರ್ತುಡು ಬರ್ಕೊಂಡು ಆ ಪುರ್ತುಡು ಮಂಜಲ್ದಿರತ ಮಲ್ತಿನ ಈ ಕಾರದ ಇಡೆಟ್ಟು ಪುರಿ ತಿಂತಿನ ಈಜಿನ ಚರ್ಮ ಕಾಯಿಲೆ ಇರೋದಾದನ್ನು ನಾವು ಆಂಟಿಬಯೋಟಿಕ್ ಆ ಇರತ್ತ ಅಡ್ಡೆಯನ್ನು ತಿಂದಿನ ಅವು ಸಹಜವಾದ ಇತ ಅಂಶಗಳು ಬೋಪುಂಡು ಗುಜ್ಜದ ಗಜಿಪು ಮಲ್ತಿನ ಚೀಪೆ ಬಡಿಕದ ಸೀಕ್ ದೂರ ಹಾಪುಂಡು ಈಜಿನ ಶೀತಲ ಕಂತಿನ ದೂರ ಹಾಪುಂಡು ಅಕಸ್ಮಾತ್ ಜ್ಞಾಪಕ ಶಕ್ತಿದ ಕೊರತೆ ಅಂಡ ಈ ತಿಮ್ಮರೆಯನ್ನು ತಿನ್ಪು ನಡೆದು ಅವು ಸಮನ್ವಯ ಹಾಪುಂಡು ತಜಂಕ ಪನ್ಪುನ ಜೀವ ತ್ರಾಣ ಕೊರ್ಪುಂಡು ತೇವು ಶರೀರ ಗುಪ್ಪುರಂಚಿನ ನಂಜಿನ ದೂರ ಮಲ್ಪುಂಡು ಇಂಚ ಪ್ರತಿಯೊಂದಕ್ಕೆ ಕಾರಣ ಇತ್ತು ಬೊಕ್ಕ ಅವು ವೈಜ್ಞಾನಿಕವಾದ ಉಪುನಂಚಿನ ಸಸ್ಯಶಾಸ್ತ್ರೀಯ ವಿಚಾರ ಇಂದೇನು ಬೇತೆ ಬೇತೆ ನಮ್ಮನ್ನು ದಿಂಜ ರುಚಿ ಅತ್ತಾಂದಿನ ಬಗ್ಗೆ ಇಟ್ಟು ಮಲ್ತೊಂದಿತ್ತೇರು ಆ ಪುರ್ತುಡುದಾದ ತಿಕ್ಕೊಂದಿತ್ತಾರೆ ಐಟೇ ಮಲ್ತದು ಕೊರೊಂದಿತ್ತೇರು ಇನಿದಾದ ಪಂಡ ಅವೇ ತಜಂಕ್ ಅವೇ ತಿಮ್ಮರೆ ಕರಿ ವರ್ಷ ಮಲ್ತಿನತೆ ಮಾರ್ರೆ ಪಿರ ಇನೇ ಮಲ್ತದು ಜೋಕುಲು ತಿನೇರಕ್ಕೇನು ಪನ್ಪನ ಒಂಜಿ ಕಾರಣಗೋಸ್ಕರ ಹೊಸ ಹೊಸ ಐಟಮ್ ಪುರ ಸೇರ್ನು ಖಾಲಿ ವೆಜ್ ತಿನ್ನೊಂದಿತ್ತೇರು ಅರ್ಥತ್ತು ಎಟ್ಟಿದ ಪೊಡಿಯಿಂದ ಆ ಕಾಲು ತಿನ್ನೊಂದಿತ್ತೇರು ನುಂಗೇಲು ಮಲ್ತಿನದ ಪಂಡ ಪಜ್ಜಿ ಮೀನು ತಿಕ್ಕೊಂದಿಚ್ಚಂಡು ಅಪ್ಪಗ ನುಂಗೇಲು ಅಕಸ್ಮಾತ್ ಎನ್ನ ಪ್ರಕಾರ ತೋಡುದ ಬರಿ ಟುಪ್ಪು ನಂಚಿನ ಇಲ್ಲದಕ್ಕಲು ತೋಡುದ ಮೀನು ಬತ್ತ ತಿನ್ಪುನ ಸಾಧ್ಯತೆ ಉಂಟು ಈ ಮುಗುಡು ತೇಡಲಕ್ಕಂತಿನೋ ಬಾರಿ ಸಹಜ ಸುದೇಕ್ಕೆ ಸಂಬಂಧಪಟ್ಟಿನ ಹಿಡಿದು ಈ ಕಲ್ಲದೆಂಜಿಯೋ ಎಟ್ಟಿಯೋ ನನದಾದನ ಬತ್ತನ ನರ್ತೆ ಅವ ನಮ್ಮ ನಾನ್ ವೆಜ್ ಭಾಗಕ್ಕೆ ಸೇರೋಡಪ್ಪುಂಡು ಪಚ್ಚಿಲೇನು ಸೇರೋಡಪ್ಪುಂಡು ಅಂಚ ಅದು ನಾನ್ ವೆಜ್ ತಿನ್ನೊಂದಿಜ್ಜಿಂದ ಪನ್ನೀರ್ ಹಾಪುಜಿ ಆಂಡ ಇಂದನ ಪೂರ ಆ ಕಾಲಗು ತಿಕ್ಕಿನ ತಿನ್ನೊಂದಿತ್ತರಿ ಇನಿ ಒಂತ ಆಕರ್ಷಣೆ ಜಾಸ್ತಿ ಅವಡು ಪನ್ಪುನ ಕಾರಣಗೋಸ್ಕರ ನಿಧಾನಗು ಕಲಿತ ಕೊಟ್ಟೆ ಬತ್ತಂಡು ಅವಳು ಟೇಬಲ್ ಬೂರ್ಂಡು ಅವಳು ಪಾರ್ಟಿಲು ಸ್ಟಾರ್ಟ್ ಆಂಡು ಚಿಕನ್ ಬತ್ತಂಡು ಐಟು ವೆರೈಟಿ ಬತ್ತಂಡು ಕಬಾಬು ಬತ್ತಂಡು ನಾನು ಅವು ಏನು ಇಲ್ಲಿ ಆಟಿದ ಉಪನ್ಯಾಸ ಪೂರ ಪೋಯಿನವಳು ಅಕೇರಿ ಹೊರಂಚ ನಿಲ್ಕೊಂಡು ಬರ್ಪುನಿ ಪಾತ್ರಲೇನು ಅವೇ ಸಾಂತ್ರಾಣಿ ಅವೇ ತಜಂಕ್ ಅವೇ ನನದಾದ ಐತ ಪಾತ್ರ ಪುರ ಮುಕ್ಕಾಲು ಅಂಚನ ಉರಿದು ಪುಣಿಮಟಿ ಕೋರಿದ ಕಾಲಿ ದೆಕ್ಕುನ ಅಗತ್ಯನೇಚಿ ಆ ನಮನೆ ಅದು ಪುಂಡು ಪಂಡ ಜನಕ್ಲೇನು ಅಂತೆ ಅಗ್ಗದ ಆಕರ್ಷಣೆಗೆ ಅವು ಮಲ್ತೊಂದುಂಡ ಅನ್ಪನ್ಪುನ ಪೋಡಿಗೆ ಏತ್ತು ಗೌಜಿಲ ಮಲ್ಪಾಡು ವ್ಯವಸ್ಥೆ ಪುರ ಮಲ್ಪಾಡು ಐನು ವಾ ಕಾರಣಗಳ ಆಟಿ ಉತ್ಸವ ಆಟಿ ಮಿನದನ ಆಟಿ ಡೊಂಜಿ ಗೌಜಿ ಆಟಿ ಸಂಭ್ರಮ ಆಟಿ ಸಡಗರ ಆಟಿ ವೈಭವ ಇಂಚಿನ ಪುದರ್ನ ದಯಮಲ್ತದು ಕೊರಡೆ ಅವು ತಪ್ಪು ಕಲ್ಪನೆ ಕಾರಣ ಹಾಕೊಂಡು ಆಟಿಡ ಒಂಜಿ ದಿನ ಆನಿದ ನೆಂಪು ಆನಿದ ಆಟಿ ಇಂಚ ಬರ ಕೊರೋಲಿ ಇಂದು ಭಾರಿ ಮುಖ್ಯ ಬೊಕ್ಕೊಂಜಿ ವಿಚಾರ ದಾದ ವ್ಯವಸ್ಥೆ ಮಲ್ತಂದ್ರೆ ಅನುಕೂಲಗ ತಕ್ಕ ನಿಖಲಿಗಿರೋ ಸ್ಪಾನ್ಸರ್ ಮಲ್ತೀರ ಅಕಲಿಲ್ಲದ ಕೆಲವು ಮಲ್ತೀರಿ ಓಕೆ ಒತ್ತೊನ್ವೆ ಆಂಡ ಅಕೇರಿಗೆ ಆನಿದ ದಿನ ಆಟಿ ಪನ್ಪುನ ಮೂಲ ಕಲ್ಪನೆನೇ ಜನಕ್ಕೆ ದಾಟಾದು ಬಿಡೋಡು ಕಾತುಕೊಂಡುನಲ್ಲ ಕತ್ತು ಅತ್ತಂದೆ ಏರೋ ಒಂಜಿ ಉಪನ್ಯಾಸ ಕೊರ್ಪುನ ಒಂಜಿ ಗೌಜಿಡ್ ಪಂಡೆರ್ಗ ಕೇರಿದ ಆಶಯದ ಪಾತ್ರ ಅದು ಆನಿದ ಆಟಿದ ದಿನ ಪಿರ ಬರ್ಪುಲ ಕಾವಡು ನಮ್ಮ ಸಾಮಾನ್ಯವಾದ ದುಂಬು ಆಯ್ನ ಪೂರ ಮತ್ತೆ ವಿಜಯನಗರದ ವೈಭವ ನೋಡುವಂತಾಗಲಿ ಇದು ಪಂಡಿಲ್ಲ ದಿನ ಬರ್ತಂದ ಖಂಡಿತ ಅಲ್ಲ ಆಟಿ ಪನ್ಪೊಂಜಿ ಕಾರ್ಯಕ್ರಮನೇ ಉಪ್ಪಂಡ ಸಮಯ ಪಂಡ ಆಟಿ ಪನ್ಪೊಂಜಿ ತಿಂಗಳು ಬಂದಿತ್ತ ಜವನಿಯರಿಗೆ ಗೊತ್ತುಜಿ ಮಟ್ಟಗೆ ಎತ್ತದ ಅವು ವಿಶೇಷ ಅವು ಸಹಜವಾದ ಬರ್ಪುರ ತಿಂಗಳು ಅವು ಒಂಜಿ 16 ತಿಂಗಳು ಒಂದು ಒಂಜಿ ತಿಂಗಳು ಅದು ಬರ್ಪುಂಡು ಅವೆಲ್ಲಕನೆ ನಮ್ಮ ಅಂಚ ತುಂಡ ಅಣ್ಣ ಐತ ಬೊಕ್ಕದ ತಿಂಗಳು ಸೋಣ ನಿಜವಾದ ಸಮೃದ್ಧಿ ಅವು ಉತ್ಸವ ಗೌಜಿ ಅಲಂಕಾರ ವೈಭವ ತೋರಣ ಮಾತವು ಪೊಡಿತು ಅಂಡ ಸೋಣ ಕಾರ್ಯಕ್ರಮ ಹೆಚ್ಚಿ ಅದು ನಮ್ಮ ಅಲ್ಪುಂದನ 16 ತಿಂಗಳು ಒಂಜಿ ಕಾರ್ಯಕ್ರಮ ಮಾಡ್ಕೊಳ್ಳಿ ಆಟಿದ ಒಂಜಿ ಕೂಟ ಕಟ್ಟುನಗ್ಲಿ ಆಟಿದ ಒಂಜಿ ಕೂಟ ಕಟ್ಟೊಂದುಲ್ಲೇರು ಪಂಡ ಆಯ ಕಟ್ಟುಡು ಮಲ್ಪುಂದನ್ನ ಒಂಜಿ ಸಭಾ ಕಾರ್ಯಕ್ರಮ ಮಲ್ಪ ಒಂಜಿ ಉಪನ್ಯಾಸ ಬೊಕ್ಕ ನಮ್ಮ ಇತ್ತೆ ದಾದಪುರ ತೆರಮಗಡ ಪಲ್ಲಗನೆ ಸೊಪ್ಪು ತರಕಾರಿ ತಿನ್ನೋಂತೀರ ಐತ ಬೈಕ್ ಆಪುನಂಚಿತ್ನ ಐಟ ಆಪುನಂಚಿತ್ನ ಉಪಯೋಗ ನೆತ್ತ ಬಗ್ಗೆ ಪೂರ ಸಂಪೂರ್ಣ ಒಂಜಿ ಜ್ಞಾನ ಇತ್ತ ಜೋಕ್ಲೆ ಕೊರಿಯರ್ದಂಡ ಮಾತ್ರ ಈ ಆಟಿದ ಕೂಟ ಫಲವತ್ತಾದ ಒಂದು ಒಂಜಿ ಯಶಸ್ವಿ ಒಂದು ಕಲ್ಪನೆ ಎಂದುಂಡು ಅಪ್ಪ ಈರು ತುಯಿನ ಮಟ್ಟಡು ಈರು ಸುಮಾರು ಕಾರ್ಯಕ್ರಮ ಪೂರ ಪೋತಾರೆ ಇಂಚಿನ ಆಯ ಕಟ್ಟಡು ಮಲ್ತಂಚಿನ ಕಾರ್ಯಕ್ರಮ ಉಲ್ಲಲ್ನ ಇರು ತೂತನ ನೆನಪು ಖಂಡಿತವಾದ ಮೂಲ ಕಲ್ಪನೆದ ಬಗ್ಗೆ ಚಿಂತನೆ ಉಪ್ಪುನ ಜಾಗೃತಿ ಉಪ್ಪುನಕಲು ಉಲ್ಲೇರು ಇಂಜಿನ ಖಂಡಿತ ಪನೆಯರು ಇಂಚಪ್ಪದ ದಿನ ಜವನೇರ್ನ ಕೂಟ ತುಳುವೇರ್ನ ಕೂಟಲು ದಿಂಜ ಈ ನಮೂನೆದ ಬಗೆಟ್ಟು ಬೇಲೆ ಮಲ್ತೊಂದು ನಿಂದು ನಿಜವಾದ ಇಂಕ ಸಮಾಧಾನ ಕೊರ್ಪುನ ನಮ್ಮ ಮಾತೆರ್ಲ ಮೆಚ್ಚೋಡಾಯಿನ ಸಂಗತಿ ದೂರದ ಪಾತೆರ ಬುಡ್ಚಿ ಅಣ್ಣ ಇಂಕಲ್ನ ತೊಕ್ಕೋಟು ಬೊಕ್ಕ ಕೊಲ್ಲೇಡು ಒಂಜಿ ಧರ್ಮ ಶಿಕ್ಷಣ ತರಗತಿ ನಡಪುಂಡು
ನಮ್ಮ ಆ ತರಗತಿಡು ಆಟಿಕಳಂಜನ ಸಂದಿನ ಕಲ್ಪಾದಿತ್ತ ಅಂಚ ಅದು ನಮ್ಮ ಜೋಕುಲಿನಿ ಸಂದಿನ ಪನ್ಪ ಒಂದು ಉರಿಯೋ ಒಂದು ಬೋರ್ಡ್ ಈ ಸಮಯ ಬಳಕೆಲ್ಲ ಒಂದುಂಡು ನಮ್ಮ ಆಟಿ ನೆಂಚ ಆಚರಣೆ ಮತ್ತೊಂದು ಗೊತ್ತುಂಡೆ ಇನ್ನೊಂದು ಮಾದರಿನಿ ಅನುಪನ್ಪುನಿ ಕೊಂಡ ನನವರಿಗಿಂದು ಈರಿನಿ ಪನ್ನಂಚಿನ ವಿಷಯ నేను ಸುಮಾರು ಜನ ಐತೆ ಲೈವ್ ಇಡು ತೋಂದು ಪೇರು ಇನ್ನೈತೆ ಈ ಕಾರ್ಯಕ್ರಮ ಮುಗಿದಾಕಲ್ಲ ಅಕ್ಲು ತೂಪ್ ನಂಚಿನ ಸಂದರ್ಭ ಬೋರು ಅನ್ನ ಈರು ಪನ್ಪಂಚಿನ ವಿಷಯ ಒಟ್ಟು ನಮ್ಮ ತುಳುನಾಡು ಸಮಾಜಗೂ ಒಂಜಿ ಕಲ್ಪನೆ ದಿಗೋಡು ಇಂಚಿನೊಂಜಿ ಕಾರ್ಯಕ್ರಮ ನಾವು ಮಲ್ತಂದ ಮಾತ್ರ ನಮ್ಮ ಸಂಸ್ಕೃತಿ ಒರಿಯು ಪಂಚಿನ ಭಿನ್ನವಾದ ಆಲೋಚನೆ ಎಲ್ಲ ಆಪುಂಡು ಇಜಿನ ಮಾತನ್ನು ಒಂಜಿ ಅನುಕರಣೆ ನಮ್ಮ ಮುರನೀದ ತರಗತಿಡು ಈ ಆ ಸಮಯಡು ಮರಿಯಾಲಡು ಜೋಕುಲು ಗೊಬ್ಬೆರೆ ಗಳಸೊಂದು ಇತ್ತಿನಂಚಿನ ಒಂಜಾತ್ ಆಟಿಕೆಲೇನು ಮಲ್ಪುನೇನು ಕಲ್ಪಾಯ ಈ ತಾರದ ತಿರಿಟ್ಟು ಮಲ್ಪುನ ಆಟಿಕೆ ಇನ್ನಿತ ಜೋಕ್ಲೆ ಗೊತ್ತೇಜಿ ಈ ಪೆಲತ್ತ ಇರೆಟ್ಟು ಮಲ್ಪುನವು ಇಜಿನ ಬಾರೆದ ಕೊಂಬುಡು ಇರೆತ್ತದಂಟಡು ಬಂಬೆಡು ಮಲ್ಪುನ ಅವು ಓಡೆ ಮುಟ್ಟ ಪಂಡ ಸರಿಸುಮಾರು ಐವ ಅಲಂಕಾರ ಬಳಕೆ ಮಲ್ಪುನ ಅತ್ತಲ ನಮ್ಮ ಹೊಸ ಆಲೋಚನೆಯನ್ನು ಕೊರಿಯ ಇಂದು ಜೋಕ್ಲೆಗೆ ತೂದೆ ಗೊತ್ತಿದೆ ಕೆಲವು ಗಿರ್ಗಿಟ್ಟು ಪೂರ ಇಂದ್ರ ಧ್ವನಿ ಬರ್ಪುಂಡ ಒಂಜಿ ಕರೆಂಟ್ ಇಜ್ಜಿ ಒಂಜಿ ಬ್ಯಾಟ್ರಿ ಇಜ್ಜಿ ಒಂಜಿ ಕನೆಕ್ಷನ್ ಇಜ್ಜಿ ಎಂಚ ಧ್ವನಿ ಬರ್ಪುಂಡು ಒಂಜಿ ವಿಸ್ಮಯಗೆ ಕಾರಣ ಅಂಟು ಅವು ಐತೆ ಅಕ್ಲೇನು ಮಲ್ಲ ಮಿಟ್ಟು ಮಟ್ಟಿಗೂ ಪುನಃ ಪನ್ಪುನ ಹೊತ್ತು ಆಟಿದ ಆ ದಿನವನ್ನು ನೈಜಾರ್ಥೋಡು ಅಕ್ಲೆ ತೆರಿ ಹೊಡಿತಾನೆ ಇಂದು ಬೋರ್ಡು ಅತ್ತ ಅಂದೆ ತರಗತಿಡು ಉಪ್ಪಡು ಬಚ್ಚಲು ಪಾಡುನ ಪ್ರಾತ್ಯಕ್ಷಿಕೆ ಆ ಸಮಯದ ನೆನಪು ನಿಜಾರ್ಥದ ಸಮಯ ಬೊಕ ನೇಜಿ ನಡುಪು ನಾವು ಕಂಡದ ಒಂಜಿ ಸಂಪರ್ಕ ಮರಿಯಾಲದ ಕಂಡ ಇಂಚೊಪ್ಪುಂಡು ದಾದ ಇತೆ ಮರಿಯಾಲದ ಕಂಡವು ಎಣ್ಣೆಲದ ಬುಳೆ ಅದು ಪುಂಡು ಆಟಿಡು ಕಾಯರುದ ಒಂಜಿ ಗೆಲ್ಲನು ಊರು ದಯಪಂಡ ಕಾಯರು ಉಪ್ಪುನ ಮರಟು ದಿಂಜ ಕೈಪೆ ಬೊಕ ಅವು ವಿಷನು ಇಪ್ಪುನಂಚಿನ ಮರ ಐಕಲ ಈ ಪ್ರೇತ ಕಲ್ಪನೆಗಳ ಬಾರಿ ವ್ಯತಿರಿಕ್ತವಾಯಿನ ಎಂದು ಪ್ರೇತಗ ತದ್ವಿರುದ್ಧ ಅಂತ ಪೂರ ಕ್ರಮಕ್ಕಲುಂಡು ಜನಪದೊಟ್ಟು ಅಂಚಿನ ಕಾಯರದ ಮೊನೆನು ಊರುಂಡ ಆಟಿದ ಬರ್ಸೋಡು ನುಂಗಾಂದೆ ಇಡೀ ಕೆಸರೊಂತಿನಂಚಿನ ಕಂಡೋಡು ಪುರಿ ಬುಳೆವು ಮಣ್ಣು ಪುಳಿ ಆಪುಂಡು ಅಪಗ ಬುಳೆತ್ತ ಬೇರು ಹಾಳಾಪುನ ಸಾಧ್ಯತೆ ಉಂಡು ಈ ಕಾಯರದ ಒಂಜಿ ಮೂಲೆಡು ಒಂಜಿ ಗೆಲ್ಲು ಊರುಂಡ ಆ ಕೈಪೆಡು ಪುರಿ ಸೈಪುಂಡಿಗೆ ಪುಳಿ ಬರ್ಪುನು ಉಂಟು ಹೆಂಚಿನ ಆಲೋಚನೆ ತುಲಿ ಅವು ನಮ್ಮ ಹಿಡ್ದು ಖಂಡಿತ ಅವು ಹೆಂಚ ಬಂದ ನಮ್ಮ ಹಿರಿಯಕ್ಕಳು ಮಲ್ತನಂಚಿತ್ತಂಜಿ ವಿಚಾರ ಅವು ಮಾತುಕಡಿಕ್ಲ ಪೋತಿಜಿ ಇದೇ ಒಂಜಿ ವಿಷಯನ ಓಲ ನಮ್ಮ ವಿದೇಶದ ಒಲ್ಲ ಮಲ್ತದರ್ನಲ್ಲ ಇತ್ತ ಆ ವಿಷಯ ನಮ್ಮ ಶಾಲೆ ಪುಸ್ತಕಡತ್ತು ನಮ್ಮ ಆಕ್ಸ್ಫರ್ಡ್ ಯೂನಿವರ್ಸಿಟಿ ಇಡ್ಲ ಅವ್ರನ್ನ ಪಟ್ಟಿ ಇರ್ತದೆ ಅಂದ ಅಂಚಿನ ಒಂಜಿ ಚಿಂತನೆ ಅಕ್ಲ ಇತ್ತು ಆನಿದ ಕಾಲದ ಇತ್ತೆ ಎಂಕಲ್ಲ ಮಲ್ಪುನವು ಬಂಗಲು ದಾತುಂಡು ನಿಜ ದಿನಕ್ಕೂ ಎಂಚೆತ್ತುಂಡು ಇತೆ ಅಜ್ಜಿ ಲೆತ್ತದು ಒಂಜಿ ಆನಿದ ಸಂದಿನ ಪನ್ಪುನೋ ಆನಿದ ಬಂಗ ಪನ್ಪುನೋ ಒಂಜಿ ಮುಡಿ ಕಟ್ಟುನ ಕ್ರಮನು ಬಾರು ಕೊಯ್ಪುನ ಕ್ರಮನು ಬಾರನ ಕಟ್ಟುನ ಕ್ರಮನು ನೇಜಿನ ಊರುನ ಕ್ರಮನು ಕೊಯ್ಲುದ ಕ್ರಮನು ಇಜಿನ ಊರಲು ಒಯ್ಪುನ ಕ್ರಮನು ಇಜಿನ ಕಬಿತ ಪನ್ಪುನು ಇಂಚ ಪಾಕ ಕಂಡ ಮರಿಯಾಲದ ನಿಭಾವಣೆ ಆ ಸಮಯದ ಆಹಾರದಿ ಹೊಂದಿತ್ತೀನಿ ಈ ಪೆಲತರಿತ ಚೋಲಿದೆ ಪುನವು ಪುಳಿತ್ತ ಬಿತ್ತನೋ ಎಂಚ ಮಲ್ಪು ಇದನ್ನು ಪ್ರತಿ ಒಂಜೆಲ್ಲ ಜೋಕ್ಲೆಗೆ ಕಲ್ಪ ಉಂಡು ಅವಲೇ ಜೋಕುಲ್ಡ ಮಲ್ಪಾಯರ ಪನ್ಪುಂಡು ಅಂಚ ಅದು ಇಂದು ಒಂಜಿ ಅರ್ಥೋಡು ಅಂತೆ ಸ್ವಾಗತಾರ್ಹವಾಯಿನ ವಿಚಾರ ಇಂಚಿತ್ ಪೂರ ವಿಷಯ ಎಲ್ಲ ನಮಕ್ ತೆರಿಪಾಯನ ಮಾತ್ರ ನಮ್ಮ ಜೋಕ್ಲೆಗೆ ಆಟಿನತ್ ನಮ್ಮ ತುಳುನಾಡದ ಸಂಸ್ಕೃತಿ ವಿಚಾರಡು ನಮಕ್ ನನಾತ್ ನಮ್ಮ ಜವನೇರಿನವಡು ನಮ್ಮ ದುಂಬುದ ಪೀಳಿಗೆನವಡು ಖಂಡಿತವಾದ್ಲ ನಮಕ್ ಆ ತುಳು ಸಂಸ್ಕೃತಿನ ತೆರಿಪವನ ಚಿತ್ನ ಕಾರ್ಯ ಅವು ಐತ ನಮ್ಮ ಪೂರ ಒಂಜಿ 90-80 ದಶಕಡು ನಮ್ಮ ಪೂರ ಬತ್ನಾಗ ನಮಕ್ ಅಂಚಿಗೆ ಹೊಸ ಯುಗನ್ಲತ್ತು ಎಂಚಿಗೆ ಪರಯುಗನ್ಲತ್ತು ನಮ್ಮ ಅರ್ಧ ನಮ್ಮ ತೆರಿಯೊಂದು ಬಾತದ ಅಂತ ವಿಷಯ ಪೂರ ತೂತ ನಮ್ಮ ಭಾಗ್ಯಶಾಲಿಲು ನಮ್ಮ ರಡ್ಡು ಶತಮಾನ ತೂದು ಅಂಚಿಗೆ ಅವೇ ನಮ್ಮ ಅಂಚಿಗೆ ಪರತ್ತಲತ್ತು ಇಂಚಿಗಿಲ್ಲ ಪೊಸತ್ತಲತ್ತು ಅನ್ಪೊಂಜಿ ಇಂಜಿ ಗಟ್ಟಡು ನಮ್ಮ ಬತ್ತನಾಗ್ಲು ಅಂದ ಇತ್ತಿನ ಹೊಸ ಜವನೇರು ದಾದಾತ್ರ ಮಾಡಿ ಇವ್ರು ನಾವು ಆಟಿಕೆದ ವಿಚಾರ ನೀರು ಪನ್ನಾಗ ಈ ವಿಷಯ ಒಂಜಿ ಪನ್ನೋಡೆ ಇತ್ತ ಜೋಕುಲು ಎಲ್ಲೆಲ್ಲೇ ಜೋಕುಲ್ಲ ಮಾತ ಮೊಬೈಲ್ ಬಳಕೆ ನೆಟ್ಟು ಪೋಂದುಲ್ಲೇರು ಈ ಆಟಿದ ಸಂದರ್ಭ ಆಟಿದ ವಿಚಾರ ಸಂವಾದ ಮನ್ಪಂಚಿನ ಪೊರ್ತರು ಪನ್ಪನ ವಿಷಯ ಆತಂದಲ್ಲ ಈ ವಿಚಾರಗಳು ದಾಯ ಪಣಂದಿಲ್ಲ ಪಂಡ ನಮಕ್ ದುಂಬುದ ಹಿರಿಯಾಕ್ಲು ಒಂದು ಪಂಡದ ಕೊರಂಚಿತ್ನ ಒಂಜಿ ಕ್ರೀಡೆ ಆಡು ಒಂಜಿ ಇಲ್ಲದೊಲೆಕ್ಲುದು ಗೊಬ್ಬುನ ಆಡು ಅತ್ ಪಿದೇಡ್ ನಮ್ಮ ದಾದಾಪುರ ಗೊಬ್ಬು ಅಂತ ಅಂಚಿತ್ನ ಪೂರ ಕಲ್ಪನೆಲು ಪೂರ ದೂರ ಬೋತುಂಡು ಕೂಡು ಕುಟುಂಬ ಇಜ್ಜಿ ಫ್ಲಾಟಡ್ ಜೀವನ ಆತನು ಗೊಬ್ಬರ ಮೈದಾನ ಇಜ್ಜಿ ಅಂಚಿನ ಪೂರ ಒಂಜಿ ಪರಿಸ್ಥಿತಿ ನಮ್ಮಲ್ಲ ಈ ಒಂಜಿ ಪರಿಕಲ್ಪನೆ ತುಂಬ ಗೊಬ್ಬರ ಪರಿಕಲ್ಪನೆ ಇಜ್ಜಂದೆ ಸಮಾಜದ ಮಸ್ತ್ ಅಶಾಂತಿ ನೆಲೆ ಆತನದು ಒಂಜಿ ಚಿಂತನೆ ಅವನುಂಡು ಸುಮಾರು ಕಡೆಟ್ ನಮ್ಮ ಪೊಲೀಸ್ ದಾಖಲೆಲ್ಲ ನಿತ್ತ ಬಗ್ಗೆ ಸುಮಾರು
ಒಂಜಿ ಕ್ಯಾಂಪ್ ದಲಕನ ಒಂದು ಕಾರ್ಯಕ್ರಮ ಮಲ್ತಂದುಲ್ಲೇರು ಇನ್ನೆತ್ತ ಬಗೆಟ್ ಇರು ಪನ್ಪುಂದನ ನಮ್ಮ ಈ ಸಂಸ್ಕೃತಿ ನಮ್ಮ ಇಂಚಿನ ತುಳು ಸಂಸ್ಕೃತಿ ಒಳ್ಳೆ ಸಂಸ್ಕಾರದಲ್ಲ ಈ ಗೊಬ್ಬುಲೇನು ಪೂರ ನಮ್ಮ ಮಕ್ಕಳಿಗೆ ಜೋಕ್ಳಿಗೆ ಪಣ್ಣದ ಕೊರನ್ನ ಇರ್ದ ಅದು ಅಕ್ಲ ಹಂಚಿ ಪೋಂದುಲ್ಲೇರ ನಮ್ಮ ಇಲ್ಲದಕ್ಲ ಇಟ್ಟು ಅವ್ಡು ಊರ್ದಕ್ಲನ ಒಂಜಿ ಸಮಾನ ಮನಸ್ಕರನ್ನ ಒಂಜಿ ಕೂಡುಡು ಈ ಜೊತೆ ಜೋಕ್ಲು ಮೊಬೈಲ್ ಬಳಕೆ ಹಂಚಿಗೆ ಅವಡು ಎಲೆಕ್ಟ್ರಾನಿಕ್ಸ್ ಐಟಮ್ದ ಗೊಬ್ಬರ ಹಂಚಿನ ಒಂಜಿ ನೆಕ್ ಪೋಪ್ನ ತಡೆದು ತೀರುವ ನಮ್ಮ ಹಿಡಿದು ಕಾಲದ ಪ್ರಭಾವನು ನಮ್ಮ ಪ್ರಶ್ನೆ ಮಲ್ಪರ ಆಪುಜಿ ಮೊಬೈಲ್ ದಾಯ ಬತ್ತನ ಮೂಲಭೂತ ಪ್ರಶ್ನೆ ಎಂದೇರ್ ಪುಲಕ ಇಚ್ಚಿ ಆಂಡ ಒಂಜಿ ಕಾಲದ ಕೊಡುಗೆ ತಂತ್ರಜ್ಞಾನದ ಒಂಜಿ ಮೋನೆ ಮೊಬೈಲ್ ಬಳಕೆ ಮಲ್ಪನವಲ ತಪ್ಪತ್ತು ಖಂಡಿತವಾದ್ರ ಆಂಡ ಎಂಚ ಬಳಕೆ ಮಲ್ಪನು ಪ್ರಶ್ನೆ ಆಟಿಡ್ ಗೊಬ್ಬು ಇತ್ತನ ಅಂದಕಂಡ ಚೆನ್ನಮಣ್ಣೆಯನ್ನು ಬಿಡ್ದು ಬೇತೆದಾಲ ಗೊಬ್ಬು ಒಂದು ಜಂಡ ಪಿದೈ ಪೋಪನ ಅವಕಾಶ ಜನ ಅಂಡ ತುಳುವೆರ್ನ ಅಂದ ಕೆಲವು ಗೊಬ್ಬುನು ಬೇತೆ ಬೇತೆ ಸಮಯಡು ಗೊಬ್ಬುನು ಐನು ಎತ್ತೋ ಜನ ಐತೆ ಈ ಕಂಡದ ಗೊಬ್ಬುನು ಆಟಿಡೊಂಜಿ ಕಂಡಡೊಂಜಿ ದಿನ ಇಂಚಪುರ ಮಲ್ತೊಂದು ಗೊಬ್ಬೊಂದುಲ್ಲೆ ಅವು ಎಡ್ಡೆ ಒಂಜಿ ಕಡ್ಡೆಟ್ಟು ಮಣ್ಣ ಕಮ್ಮೆನನು ಜನಕ್ಲೆಗ್ ಮುಟ್ಟಾಯರೆ ಮಣ್ಣ ಸ್ಪರ್ಶನು ಮುಟ್ಟಾಯರೆ ಈರು ಪಂಡಿನ ಲಕ ಫ್ಲಾಟ್ ಡೇ ಇತ್ತದು ನೆಲನು ದೊಂಬುನು ಪುರ ತೂ ಅಂದಿನ ಜೋಕ್ಲೆಗ್ ಆನೆ ಪೊಟ ಅಂಡಲ ಅವರ ಕೆಸರನ್ನು ಮುಟ್ಟುದಂಚಿನ ಅವಕಾಶ ಆಪುಂಡು ಆ ಕಾರಣಗೆ ಆನೆಂದಿಂಜ ಮೆಚ್ಚುವೆ ಆಂಡ ಇಂದು ಒಂಜಿ ಮೊಬೈಲ್ದ ಒಟ್ಟಿಗೆನೇ ಉಪ್ಪುನಂಚಿನ ಸ್ಥಿತಿ ಬತ್ತಿನಡ್ದವರ ಈ ಗೊಬ್ಬುಲು ಪೂರ ಮದ್ದೆ ಅಂಡು ಜೋಕ್ಲೆ ಗೊತ್ತಿಜ್ಜಿ ಒಂಜಿ ವೇಳೆ ಐತ ಬಗ್ಗೆ ಪಂಡಲ ಆಸಕ್ತಿ ಇಜ್ಜಿ ಒಕ್ಕ ಆ ಐಟು ಉಪ್ಪುನಂಚಿನ ಪರಿಶ್ರಮಗಕ್ನ ಜೀವ ಒಗ್ಗೊಜ್ಜಿ ಐಕ ಮನಸ ಗಾಯು ಎತ್ತು ಬಂಗ ಅಂತ ಬಂದ್ಪೇರು ಹಿಡ್ದು ಬಂಗಡು ಬೆರವುದಂತಿನಕಲು ಗೊಬ್ಬೊಂದು ಚಾತುರ್ ಪೂಜೆ ಅಂದಿನಕಲು ಗೊಬ್ಬೊಂದು ಇತ್ತೇರು ಆಂಡ ಇನಿ ಆ ಗೊಬ್ಬುನೇ ಹೊಡಿತನ ಜೋಕ್ಲು ಮೊಬೈಲ್ ಗೊಬ್ಬು ರನ್ನ ಬಂದೆ ಇನ್ನೆಷ್ಟು ಟೆಂಪಲ್ ರನ್ ತುಂಬ ಗೇಮ್ ಮೊಬೈಲ್ ಆಪ್ ಗೇಮ್ ಬರ್ಪನ ಪೂರ ತುಂಬ ನಮ್ಮ ಇಂಚಿನ ಗೊಬ್ಬು ಅಂತ ಅವೇನೇ ತರ್ಜಮೆ ಅಂತದ್ದು ಫುಟ್ಬಾಲ್ ಕ್ರಿಕೆಟ್ ಪೂರ ಐಟು ಗೊಬ್ಬೊಂದುಲ್ಲೇರ ಅದರಿಂದ ಮಾತ್ರ ಚೈತನ್ಯದ ಅಂತಿನ ಗೊಬ್ಬವು ಖಾಲಿ ತೋರಿಕೆಗೆ ಐಟ್ ದಾಲ ಪ್ರಾಕ್ಟಿಕಲ್ ನಾಲೆಜ್ ಇಚ್ಚಿ ಅಂಚ ಅದು ಉದಾಸೀನ ಪತ್ತುಂಡು ಏಕಾಂಗಿತನ ಪತ್ತುಂಡು ಅಕ್ಕಂಡೊಪ್ಪುನ ಮಾನಸಿಕ ಸ್ಥೈರ್ಯ ಕಡಿಮೆ ಆಪುಂಡು ದೈಹಿಕವಾಯಿನಂಚಿನ ಪರಿಶ್ರಮ ಇಜ್ಜಿ ಗಟ್ಟಿತನ ಇಜ್ಜಿ ಮನಸ್ಸು ವೀಕ್ ಇಲ್ಲಾಡು ಒಂಜಿ ಪೆಟ್ಟು ಕೊರ ಅಂದೆ ಅಕ್ಕಲಿಗೆ ಓಡಿ ತಿನ್ಲಕ್ಕಂತೆ ಅನುಕೂಲವಾದ ಬುಳೆ ಪಾದುಪರು ಎಂಕನಲ್ಲಕ್ಕಂತಿನ ಬಡಪಾಯಿ ಮಾಸ್ಟರು ಒಯ್ಕಾಂಡ ಒಂಜಿ ಕಾರಣ ಉಂತಾದು ದಾನ ಮೇದವರ ಗಟ್ಟಿ ಹಿಡ್ಕೊಂಡ ಜೋಕುಲು ತಾರೆ ತಿರ್ಗದು ಬರುವ ಪಂಡ ಆತ್ ಶಿಥಿಲವಾಯಿನ ಗಟ್ಟಿತನ ಇಜ್ಜಂದಿನ ಜೋಕುಲು ಸ್ವಾಮಿ ವಿವೇಕಾನಂದರು ಪನ್ಪೇರು ಒಂದು 10 ಜನ ಗಟ್ಟಿಗ ಯುವಕರನ್ನು ಕೊಡಿ ಈ ದೇಶದ ಭವಿಷ್ಯವನ್ನೇ ಬದಲಿಸಿ ಬಿಡುತ್ತೇನೆ ಎಂದು ಅರೆಗೆ ಬಂಗೋಂಡು ಈ ಕಾಲೋಡು ಆತ ಗಟ್ಟಿದ ಇಜ್ಜಿ ಅಂಚಾದು ಈ ಮೃದುತ್ವ ಈ ಮುಗ್ಧತನಗಳ ಪೆದ್ದುತನಗಳ ವ್ಯತ್ಯಾಸ ಉಂಟು ಮುಗ್ಧತನ ಒತ್ತನುವೆ ದಿಂಜ ಜನ ಅವು ಒಂಜಿ ಸಾತ್ವಿಕತೆ ಅಂಡ ಪೆದ್ದುತನ ಉಂಡತೆ ಅವು ನಿಷ್ಪ್ರಯೋಜಕ ವೈಕಲ್ ಅಂಕೊಲು ಮಾನದಂಡ ಅತ್ತೆತ್ತು ಏತೋ ಜೋಕುಲು ಎಡ್ಡೆ ಕಲ್ಪುವ ಎಡ್ಡೆ ಅಂಕನು ಪಡೆದುಪುವ ಅಂಡ ಅಂಕ ಪಡೆತೇರು ಪನ್ಪುನ ಕಾರಣ ಸರ್ವಾಂಗ ಸುಂದರ ಈಜಿನ ಮಾತಾ ರೀತಿಯುಡು ಕಾರ್ಯಬದ್ಧವಾಯಿನ ಎಂದು ಪನ್ನೇರ ಸಾಧ್ಯ ಇಚ್ಚಿ ಅಂಚಾದು ಈ ನೆಪೋಟ ಅಂಡಲ ಒಂತೆ ಮೊಬೈಲ್ ವ್ಯಾಮೋಹನ ಕಡಿಮೆ ಮಲ್ತದು ಒಂತೆ ಗೊಬ್ಬುದ ಕಡೆಗೆ ಪೋಪುನ ಅವಕಾಶ ಮಲ್ಪೋಡು ಇಂದಟ್ಟು ದಿಂಜ ಯುವ ಜನಾಂಗ ಶಾಲೆದ ಜೋಕುಲು ಪಾಲ್ದೆತ್ತೊನ್ನಲಕ ಮಲ್ಪುನವಲ ಭಾರಿ ಮುಖ್ಯನೇ ಮೊಬೈಲ್ ಎಂಚ ಕಡಿಮೆ ಮಲ್ಪೋಡಿ ಪನ್ಪುನವು ನಮ್ಮ ಬೇತನೊಂಜಿ ಕಾರ್ಯಕ್ರಮ ಮಲ್ಪೋಡವ ಇದಕ್ಕೆ ಪಾಕ ತಂತ್ರೋಪಾಯಲು ಉಂಡು ಆಂಡ ನಮ್ಮ ಇತ್ತದಾದ ಮಲ್ಪೋಲಿಂದ ಪಂಡ ತೊಲೆ ಮೊಬೈಲ್ನೇ ಪತ್ತೊಂದು ಜೋಕ್ಲೆ ದಾದ ಮಲ್ಪೋಲಿಂದ ಪಂಡ ಈ ತುಳುವೇರ್ನ ಯಾನೆ ಕಡ್ಪಂಡೆ ಆಟಿಕೆ ತಯಾರಿ ತೆನಸು ತಯಾರಿ ಇಂಥ ಬಗ್ಗೆ ಜೋಕುಲೆ ಇತ್ತ ಬುದ್ಧಿ ಉಪ್ಪುನಕಲು ಅಕ್ಲೆ ಒಂದು ಡಾಕ್ಯುಮೆಂಟ್ ಮಲ್ಪೋಲಿ ಮೊಬೈಲ್ ಇನಿ ಮಾತಾ ಗೊಬ್ಬು ತಯಾರಿ ಮಾಡಲ್ ಮುಡೆ ಪುನಃ ಪೂರ ಯೂಟ್ಯೂಬ್ ತಿಕ್ಕೊಂಡು ಅಂಚಾದ ಅಕ್ಕಲ್ನ ಪುದಾರಡು ಅಂಚಿನ ತುಳು ಸಂಸ್ಕೃತಿನ ಪ್ರಸಾರ ಮಲ್ಪುರ ಒಂಜಿ ಚಾನಲ್ ಮಲ್ಪೋಲಿ ಇದನ್ನ ಐಕ ಬೋಡಿತಿನ ವ್ಯವಸ್ಥೆ ಮಲ್ಪೋಲಿ ಅಕ್ಕಲ್ನ ಈ ತಾಂತ್ರಿಕ ಜ್ಞಾನನು ಸದ್ವಿನಿಯೋಗ ಮಲ್ಪೋಲಿ ಇಂದು ಎಡ್ಡ ಉಪಕಾರ ಆಪುನವು ಖಂಡಿತವಲ್ಲ ಇನ್ನು ಇರ್ದಂಜಿ ಇರ್ನೊಟ್ಟಿಗೆ ಕುಲ್ಲುದು ನಮಗೆ ಸಮಯ ಪೋಯ್ನೇ ಗೊತ್ತಾದಜಿ ನನ್ನಾತ ಆಟಿದ ವಿಷಯ ಆರ್ಡ್ ನಮ್ಮ ತುಳುನಾಡದ ವಿಚಾರ ನನ್ನಾತ ನಮಗೆ ಪಾತಿರ್ನಾಥ ಮುಗಿಯಂದವು ಅಂಡ ಸಮಯದ ಪರಿಮಿತಿ ನಮಗೆ ಎತ್ತಿನಾರ್ದು ಈ ಒಂಜಿ ಕಾರ್ಯಕ್ರಮ ಮುಗಿಪಿನ ಚಿತ್ನ ಪೊರ್ತಲ ಬೈದನು ಒಟ್ಟಾದ ನಮ್ಮ ಆಟಿ ಪನ್ಪುನವು ನಮ್ಮ ತುಳುತ ತಿಂಗಳು ಈ ಸಂದರ್ಭ ಒಟ್ಟಾದ ತುಳುನಾಡದ ಮಾತ ವೀಕ್ಷಕರು ನಮ್ಮ ಒಟ್ಟುಲ್ಲೇರು ಅಕ್ಲಿಗೆ ದಾದ ಪನ್ಪರ್ಸದ ನಿಖಿಲ್ ಎಂಚ ಪುದರ್ ಕೊಡ್ತಾರೆ ಆಟಿ ಸಂವಾದ ಆಟಿ ಸಂಭ್ರಮ ತಂದು ಒಟ್ಟು ಆಶಯದ ಸಂದೇಶವೇ ಸಂಭ್ರಮ ಪನ್ಪುನೇನು ದಯಮಲ್ತದು ಜನಕಲ ಮನಸ್ಸಿಗೆ ದಾದ ಮೂಡೊಂದುಂಡು ಐನಂತ ಕಡಿಮೆ ಮಲ್ತದು ಒಂದು ಜೀವನ ಪದ್ಧತಿ ಪನ್ಪುನೇನು ನಮ್ಮ ಪನೋಡು ಅವು ಕಾಲ ಸಹಜವಾಯಿನ ವಿದ್ಯಮಾನ ಪನ್ಪುನೇನು ಸಾಬೀತು ಮಲ್ಪೋಡು ಬೊಕ್ಕ
ಆಟಿಡ್ ಮಾತ್ರ ತೆಗಲು ನಂಚಿನ ತುಳು ಉಮೇದುಂಡತೆ ಬಹುತೇಕರಿಗೆ ಅಪಗ ಮಾತ್ರ ಜಾಗ್ರತಾಪುನ ತುಳು ತಪ್ಪುರ್ಪ ಐನು ವರ್ಷ ಪೂರ್ತಿಲ ಅರ್ಲದೇ ಪುಲಕ ದಾದನ ಮಲ್ಪರಾಪುಂಡ ತುವಡ್ ಆ ಕೂಟ ಪಂಡ ತುಳು ಕೊಂಚ ಸ್ಥಾನಮಾನ ಅವಡು ಪರಿಚ್ಛೇದದ ಹೋರಾಟ ಒಂದುಂಡು ತುಳುನು ದಿಂಜ ಪ್ರಸಾರ ಮಲ್ಪಡು ಶಾಲೆಡು ಕಲ್ಪವಡು ತುಳು ಇಲ್ಲ ಭಾಷೆ ಅವಡು ಇಲ್ಲ ಭಾಷೆ ಐನಕಲ್ ಪಿರ ಬಳಕೆ ಮಲ್ಪುಲಕಾವಡು ತುಳು ತನ ಬರೋಡು ತುಳು ತಗಡೆ ಯುವ ಜನಾಂಗ ಬರೋಡು ಜನ ಪಾಕ ಬೇಲೆ ಪಾಪ ಒಂಜಾತ್ ಜವನೇರು ಜವಾನ್ದಿಲು ರಾತ್ರಿ ಪಗೆಲಿಂದು ಬೇನೊಂದುಲೇರು ಪೆಟ್ಟು ತಿನೇರ್ಲ ಸಿದ್ಧಾತಿನ ಜವನೇರು ಲೇರು ಅಂಚಾದು ಪುನಗ ಅಕಲ ಆತು ಬಂಗವನ್ನಗ ಅವೇ ತುಳುತ ರುಣಟ್ಟು ನಡಪುನ ಕಾರ್ಯಕ್ರಮ ಒಂತೆ ಒಂಜಾತ್ ಭಾಷೆಗೆ ಸಂಸ್ಕೃತಿಗೆ ಶಾಶ್ವತವಾದ ಉಪಕಾರ ಆಪುನಲಕ ದಾದಾಂಡ ಮಲ್ಪೆರೆ ಈ ಆಟಿದ ಕೂಟದಕ್ಕೆ ಸಾಧ್ಯನಾ ಇಂದು ಏನು ಈ ವರ್ಷ ಆಟಿದ ಸಮಯದ ಕೊರ್ಪುರ ಸಂದೇಶ ಸಾಧ್ಯನಾ ಇಂದತ್ತ ಬಗ್ಗೆ ಆಲೋಚನೆ ಮಲ್ಪೋಡು ಬೊಕ್ಕ ಇಂಗ್ಲೀಷ್ ಮೀಡಿಯಂ ಕಲ್ಪಡು ಏನು ಓದ್ತೋನ್ವೆ ಭಾಷೆ ಬೇತೆ ಸಂಸ್ಕೃತಿ ಬೇತೆ ಭಾಷೆ ಪನ್ಪುನ ತನ್ನಿಂದ ತಾನೇ ಸಂಸ್ಕೃತಿನ ಕಲ್ಪ ಉಂಡಿಗೆ ಅಂಚಾದೆ ಭಾಷೆನ ನಾಶ ಮಾಡ್ಕೊಡುತ್ತೇನೆ ಸುರು ಸಂಸ್ಕೃತಿನ ನಾಶ ಮಾಡ್ಕೊಡು ಅಂಚಾದು ನಮ್ಮ ಶಾಲೆಡ್ ಕಲ್ಪುನ ಭಾಷೆದ ಆ ಭಾಷಾತನ ಆ ಸಂಸ್ಕೃತಿ ಆ ಎಂಚಿನ ವಾತಾವರಣ ಇಲ್ಲಡು ಬರ ಅಂದಿಲ್ಲಕ ಜೀವನಡು ಬರ ಅಂದಿಲ್ಲಕ ಒಂಜಿ ಭದ್ರಕೋಟೆ ಕಟ್ಟೋಡು ಅಂಚ ಕಟ್ಟೋಡಿತ್ತಂದ್ರ ಇಂಗ್ಲಿಗೆ ಶಾಲೆ ತರವಾಯಿನ ಒಂಜಿ ಪಠ್ಯಕ್ರಮದ ಅಗತ್ಯ ಉಂಟು ಇಲ್ಲಡು ಸಂಸ್ಕಾರ ಕಲ್ಪೋಲಿ ಒಂಜಿ ಧರ್ಮ ಶಿಕ್ಷಣ ತರಗತಿ ಮಲ್ಪೋಲಿ ಒಂಜಿ ಕೂಟದಕ್ಕಲು ಜವನೇರನ್ ಸೇರಾದು ತುಳುತ್ತ ಬಗ್ಗೆ ಪ್ರತಿ ಸಲ ಜಾಗೃತಿ ಮಲ್ಪುನ ಬೇಲೆ ಮಲ್ಪೋಲಿ ಇಂದು ಪೂರ ವರ್ಷ ಪೂರ್ತಿ ಆಟಿದಾನಿ ಮಲ್ತಿನಂಚಿನ ದಾದ ಚಟುವಟಿಕೆಗಳುಂಡು ಅವು ಜೀವಂತ ಉಪ್ಪುನಲಕ ಬೊಕ್ಕ ಜನಕ್ಲೆಗಲ ಭಾಷೆಗಳ ಸಂಸ್ಕೃತಿಗಳ ನಾಡದ ಐಕ್ಯತೆಗಳ ಕಾರಣ ಆಪುನಕ ಉಪಯೋಗಕ್ಕೆ ಬರುವುದು ಪನೊಂದು ಇನಿ ಎಂಕ್ ಇಂಚಿನೊಂಜಿ ಕಾರ್ಯಕ್ರಮ ಈ ಮಂಜೇಶ್ವರದ ಬಾರಿ ಸಪ್ತಭಾಷಾ ಸಮನ್ವಯವಾಯಿನಂಚಿನ ಈ ಊರಿಗೂ ಬತ್ತದು ಇಂಚಿನೊಂಜಿ ಕಾರ್ಯಕ್ರಮದ ಪಾಲ್ದೆತೋನೆರೆ ಧ್ವನಿ ಮೀಡಿಯಾ ಆ ಪುದರೆ ಬಾರಿ ರೋಮಾಂಚನವಾಯಿನವು ದಯಪಂಡ ಸತ್ವ ಪುನ್ಲೆ ಇಟ್ಟೆ ತತ್ವ ಪುನ್ಲೆ ಇಟ್ಟೆ ಅಂಚದ ಆ ಧ್ವನಿ ಆಪುನಂಚಿನ ಒಂಜಿ ಅವಕಾಶನ ಕೊರ್ತಾರು ಐಕ್ ಇಂದತೆ ಎದುರು ಪಿರೌಡಿ ಏರು ಪೂರ ಬೆಂತೇರು ಅಗ್ಲಿಗೆ ಇರ್ಕೈ ಜೋಡಾವೆ ಒಕ ಏತೋ ಸಲ ಎಂಕ್ ಸಂದರ್ಶನಗ ಫೋನಾಗ ಒಂಜಿ ಪೋಡಿಗೆ ದಾದ ಪಂಡ ಎಂಕ್ ಎನ್ನೊಟ್ಟಿಗೆ ಕುಲ್ಲು ನಕಲೆಂಚಂದ ಪಂಡ ಯಾನು ಸಂದರ್ಶನಗ ಈರ್ನ ಸ್ಥಾನ ಒಡ್ಲ ಕುಲ್ಲಿದಿನ ಅಂಚದ್ ಎಂಚ ಸಮಾನ ಮನಸ್ಕರ ಅವ ಅಂದು ಉಡೆಗೆ ಬಂದಾಗ ಒಂಜಿ ಸಹಜವೈನ ಪೋಡಿಗೆತ್ತನು ಪುದರ್ತನುವಂತೆ ಸಮಾಧಾನ ಆದಿತ್ತನು ಅಂಡ ಈರು ಎನ್ನ ಆಲೋಚನೆ ಲೆಕ್ಕನೆ ಉಪ್ಪುನಾರು ಇಂಕ ದಿಂಜ ಸಂತೋಷ ಅಂಡು ಈರನ್ನ ಆಯ್ಕೆ ಮಲ್ತಿನ ಅಕ್ಲೆಗೆ ಮಲ್ಲ ಸೊಲ್ಬೆ ಅಂಚ ಅದು ಐತ ಬಗ್ಗೆ ಎಡ್ಡೆ ಉಮೇದು ದೀತಾರು ಈರ್ನ ಈ ಸಾಹಚರ್ಯದ ಪ್ರಶ್ನೆ ಇಂಕ ಸಂತೋಷ ಕೊರ್ತುನು ಎನ್ನ ಉಲೈಡುಪ್ಪುನದಾದ ಎನ್ನ ಆಲೋಚನೆಲದಾದುಂಡು ಎನ್ ಪಿದೆಡು ಪನೀರೆ ಸದಾವಕಾಶ ಮಲ್ತು ಕೊರ್ತುನು ವೈಯಕ್ತಿಕವಾದ ಸಾದೋಡಿಗೆದ ಸೊಲ್ಬೆ ಇವಂಜಿ ಈತು ಪೊರ್ತು ನಮ್ಮ ಇವಂಜಿ ಕಾರ್ಯಕ್ರಮ ಬರ್ತದ ನಮ್ಮ ತುಳುನಾಡು ಆಟಿದ ಒಂಜಿ ತಿಂಗಳದ ವಿಷಯ ವಿಚಾರಗಳನ್ನ ಅತ್ತಂದೆ ಅನೇಕ ವಿಚಾರಗಳು ನಮ್ಗೆ ಸಮಾಜಕ್ಕೆ ಇನಿ ದೇರ್ತು ಕೊಡ್ತಾರೆ ಈ ಒಂಜಿ ಕಾರ್ಯಕ್ರಮ ಬತ್ತನೇಕ ಹಿರಿಯಗೆ ಇಂಗ್ಲ ಧ್ವನಿ ಮೀಡಿಯಾ ಪರವಾದ ಧನ್ಯವಾದಗಳು ಅರುಣಣ್ಣ ನನಾತ್ ಕಾರ್ಯಕ್ರಮ ನನಾತ್ ವಿಷಯ ಧ್ವನಿ ಮೀಡಿಯಾ ಬರ್ರಂಡು ಮಾತ ಇಂಗ್ಲ ಈ ಕಾರ್ಯಕ್ರಮ ಮಾತೆಲ್ಲ ತೂಲೆ ಆಯ್ನಾತ್ ನಮ್ಮ ತುಳು ಪಾತೆರ್ಗ ತುಳು ಒರಿಪಾಗ ಪಂಚಿತ್ನ ಪಾತೆರನ್ನು ನಿಕ್ಲ ದುಂಬು ದಿವೊಂದು ಈ ಕಾರ್ಯಕ್ರಮ ನಿಕ್ಲೆ ಮಾತೆರ್ಗಲ ಧನ್ಯವಾದ ಅಂತ